ಪ್ರತಿಯೊಂದು ನರಮನಿಗ್ಲ ಒಂದೊಂದು ಹವ್ಯಾಸ ಉಪ್ಪುಂಡು ಅಂಡ ವಿಟ್ಲದ ಶಶಿ ಭಟ್ರನ ಒಂಜಿ ಹವ್ಯಾಸದ ಕಥೆನ ಕೇಂಡ ನಂಗೆ ಮೈ ಇರ್ಮನೆ ಹಾಪುಂಡು ಅವು ಹವ್ಯಾಸದಾದ ನಿನ್ನ ಮಾತೆಲ್ಲ ಶಶಿ ಭಟ್ರ ನಮಗೆ ಏನೊಂದು ಬರ್ಕ ಭಟ್ರೆ ಓಲ್ ತುನ್ನಲ್ಲ ಗಡಿಯಾರನೆ ತೋಜೊಂದು ನಿಂಕ್ಲಿ ಅಂದು ಅವು ಏನೊಂದು ಹವ್ಯಾಸ ಅದು ಬಿಳದ ಆತಂಡು ಕಜಿನ್ ಬ್ರದರ್ನ ಇಲ್ಲ ಎಂಕ ತೂದು ಎಂಕೊಂಚ ಮರಲು ಶುರುವಾಂಡು ಯಾಲ ದಾಯಂಚ ಮಲ್ಪೆರ ಬಲ್ಲಿ ಬಂದ ಅಂಚ ಒಂಜಿ ಗಡಿಯಾರ ಸ್ಟಾರ್ಟ್ ಆನ 10 ಮಲ್ಪುಗ ಅಂದಾಂಡು 10 ಮಲ್ಪುನ 25 ಮಲ್ಪುಗ ಅಂದಾಂಡು 25 ಬೋದು 50 50 ಬೋದು 100 100 ಬೋದು 150 ಗಡಿಯಾರ ಮುಟ್ಟಾಂಡು ಇತ್ತದ ಜೋಕ್ಲಿಗೆ ಒಂಜಿ ರಿಕ್ಷನ್ ತೂದು ಗೊತ್ತಪ್ಪ ಅಂಡ ಎಂಕುಲ್ ತೂತ ಅತ್ತಂಡ ಎಂಕಲ್ ಅಜ್ಜರ್ನಕುಲು ಪಪ್ಪ ಮಾತಂದಿನ ತೂದು ಪೇರು ಅಬ್ಬರ ದುಂಬು ಬೋಟಿ ಮಾರ್ನ ಅವಳು ತಿಂಡಿ ಮಾರ್ನು ಇಂಚಿನ ಎಂಕ್ಲ ಶಾಲೆಗೆ ಫೋನ್ ತಂಚಿ ನಿಂಬೆ ರಿಕ್ಷಾ ಎಂದಿಟ್ಟು ಇದಕ್ಕೆ ಶಾಲೆಗೆ ಫೋನ್ ತನ ಆ ಟೈಮ್ 15 ಜನ 20 ಜನ ಇಂದೆಟ್ಟು ಇಟಾಲಿಯನ್ ಲ್ಯಾಂಬ್ರೆಟಸ್ ಕೊಟ್ಟರು ಒಂದು ಫುಲ್ ರನ್ನಿಂಗ್ ಕಂಡೀಷನ್ ಒಂದು ಹಿಡಿದ್ಬೇಕು ಒಂದು 1963 ಐಡಿಯಲ್ ಜಾವ ಡಾಲರ್ ಚೇತಕ್ ಪನ್ನೊಂದು ಪುದರ್ದೀತರಿಂದಕ್ಕೆ ದಯಪಂಡ ಇದಕ್ಕೆ ಒಂದು 79 ಮಾಡೆಲ್ 1979 ಮಾಡೆಲ್ ಆ ಕಾಲೋಡು ನಮ್ಮ ಒಂದು ಸ್ಕೂಟರ್ ಪರ್ಚೇಸ್ ಮಲ್ಪೊಂದಂಡ ನಮ್ಮ ಡಾಲರ್ ಮುಖಾಂತರ ನಮ್ಮ ಪೇಮೆಂಟ್ ಮಲ್ಪೊಡು ಶೋರೂಮ್ ದಾಖಲೆಗೆ 3 ಇಯರ್ಸ್ 4 ಇಯರ್ಸ್ 4 ವರ್ಷ ನಮ್ಮ ವೇಟಿಂಗ್ ಪೀರಿಯಡ್ ಇಲ್ಲಿ ತೊಲೆ ತ್ಯಾನಿ ತಿನ್ನಕ್ಕೆ ಕೀ ಕೊರೊಂದುಲ್ಲೆ ಮುಂದೆ ಗ್ರಾಮಫೋನ್ಗೆ ಕೀ ಕೊರ್ಪುನೆ ಕೀ ಕೊರ್ದಾದು ಒಂದು ಡಬಲ್ ಸೈಡ್ ರೆಡ್ ಸೈಡ್ ಬ್ಲೇಡ್ ಕೊಡ್ತಾರೆ ಒಂದು ರೆಡ್ ಸೈಡ್ ಎಲ್ಲ ಫ್ಯಾನ್ ತಿರ್ಕೊಂಡಿರೋದು ಈತ ಕಾಸು ಬಡಿ ಬಂತಾರೆ ಒಂಜಿ ಮರ್ಲಂದು ಪಣ ಮಸ್ತ್ ಜನ ಮಣ್ಪೇರು ಆಗ ದಾನೆ ಆಗ ಕಾಸದ ಅಹಂಕಾರ ಕಾಸದ ಮರ್ಲು ಅಂಡ ಏರು ಇಂಚಿನ ಪಂಡರ ಇಂಕೊಂಜಿ ಎನ್ನ ಇಂಚಿನ ತೃಪ್ತಿ ಆತ್ಮತೃಪ್ತಿ ಎಲ್ಲ ಸಂತೋಷಗೋಸ್ಕರ ಏನು ಮಲ್ಪನೆ ನಮಸ್ಕಾರ ಸೊಲ್ಮೆತು ಒಂದು ಪುಣಚಿತ್ರ ಮಾತೆರೆಗಳ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯಿತ ಮಲ್ತಂದು ನಮ್ಮ ತುಳುವನಾಡದ ಆಚಾರ ವಿಚಾರಲು ಐತೊಟ್ಟಿಗೆ ಜಾತಿ ಸಂಸ್ಕೃತಿಲು ಮಧ್ಯ ಒಂದು ಪುಣಚಿತ್ರ ಆಚರಣೆ ಈ ರಾಂಡಲವರಿ ತುಳುವೆ ಸಾಧನೆ ಮಲ್ತಿತ್ತು ನಾಡ ಆ ತುಳುವನ್ನು ಮಾತೆರೆಗಳ ಪರಿಚಯ ಮನ್ಪುಡ ಆ ಒಂಜಿ ಸಮಾಜಗ ಅರ್ನ ಪ್ರತಿಭೆಯನ್ನು ತೊಚ್ಪಾಡು ಒಂದು ಚಿತ್ರ ಒಂಜಿ ಎಲ್ಲಿಯ ಪ್ರಯತ್ನದ ಒಟ್ಟಿಗೆ ಸೊಲ್ಮೆ ಮುಖಾಂತರವಾದ ಜಾತಿ ಇಂಕುಲ್ ಎಪಿಸೋಡ್ ಮಲ್ತಂದಿಲ್ಲ ಅಂಚ ಅದು ಬಾರಿಯಾತ್ ಆ ಕಡಿಮೆ ಸಮಯ ಸರ್ವ ಧರ್ಮದ ತುಳುವೆರ್ಲ ಇಂಕ್ಲೆಗೆ ಬೇರೆ ಬಿಡುದು ಪ್ರೋತ್ಸಾಹ ಕೊರೊಂದಿಲ್ಲ ರೈಕೋಸ್ಕರ ಮಾತ ಸರ್ವ ಧರ್ಮದ ತುಳುವೆರಿಗ್ಲ ಸಾವಿರ ಸೊಲ್ಮೆನ ಸಂದಾಯಿತ ಮಲ್ತಂದು ಆ ಬೇತೆ ನಿಕ್ಲ ಎಪಿಸೋಡ್ ತಗೊಂಡು ಪೋರಂಡ ಇನ್ನಿತ್ತೊಂದು ಎಪಿಸೋಡ್ ತೀರ ಪೋಣ ನಿಕ್ಲೆಗೆ ಬಾರಿ ಖುಷಿಯಾವು ದೇಪನಾಗ ಪಿರಾಕದ ವಸ್ತುಲೇನು ಅತ್ತನಾಂಡ ನಮ್ಮ ತೂವೊಂದಿನ ಚಿತ್ರ ವಸ್ತುಲ್ಲ ಆ ಮೆರ್ನ ಇಲ್ಲಡುಂಡು ಇಡೀ ಇಲ್ಲನೇ ಒಂಜಿ ಮ್ಯೂಸಿಯಂ ಮಲ್ದೇರು ಅವು ಬೇತೆ ಇರ್ಲತ್ತ ನಮ್ಮ ವಿಟ್ಲ ಊರ್ದ ಆ ಪಡ್ನೂರು ಗ್ರಾಮದ ಪಡಾರು ನಿವಾಸಿಯಾನ ಚಿತ್ತನ ಶ್ರೀಯುತ ಶಶಿ ಭಟ್ರನ ಮೊಟ್ಟಿಗೆಲ್ಲೇರಿ ಅವ್ರನ್ನ ಹವ್ಯಾಸದ ಒಂಜಿ ಅನುಭವದಾದೊಂಡು ಹವ್ಯಾಸದ ಮಾತ ಆ ಒಂಜಿ ಕಥೆದಾದೊಂಡು ನೀನು ಮಾತನ್ನ ಶಶಿ ಅನ್ನಡನೆ ಕೇಳದ್ ಬರ್ಕ ಭಟ್ರೆ ಸುರುಕಾದಿರೆಗೆ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಗೆ ಮೌಖಿಕ ಸ್ವಾಗತ ಬೇಕು. ನಮಸ್ಕಾರ. ತುಳುವನಾಡದ ಮಾತ ತುಳುವರೆಗಳ ಕೂಡಲದಿನ ಸೊಲ್ಮೇಲೆ ಖಂಡಿತ ಭಟ್ರೆ ಭಟ್ರೆನ ಇಲ್ಲಾಗ ಪಗ್ಗುನಾಗ ನಿಂಗ್ಲಿಗೆ ಬಾರಿ ಖುಷಿಯನ ಚಿತ್ರ ವಿಚಾರದಾದಪ್ಪ ಕೆನ್ನಗ ನಮ್ಮ ಜಾಲಡ್ದು ಸುರಾಯಿನ ಅರ್ನ ಇಲ್ಲದ ಚಾವಡಿ ಆವಡ ಅತ್ತನ್ನ ನಾನು ರೂಮ್ ಆವಡಿ ಪ್ರತಿ ಒಂಜಿಲ ನಮ್ಮ ತೂವೊಂದಿನ ಚಿತ್ರ ವಸ್ತುಲು ಭಟ್ರೆ ನಿನ್ನ ಮಾತೆಲ್ಲ ಪಾತಿರಂದು ಬರ್ಕ ಸುರುಡ್ದಿರ್ನ ಜಾಲಡ್ದಿ ಸುರು ಅನ್ಪುಗ ಎಂಗ್ಲೆ ವೆಲ್ಕಮ್ ಅನ್ಪೆರಡೆ ಮಲ್ಪ ಬಾರಿ ಶೋಕದ ದುಂಬುದ ಪರಾತ್ ಜೀಪ್ ಉಂಡು ಒಂದು ಐದು ಮಹೀಂದ್ರದಾನೆ ಭಟ್ರೆ ಮಹೀಂದ್ರ ಅದು ಒಂದು ಮಹೀಂದ್ರ ಕಂಪನಿ ದಾಖಲೆ 94 ಮಾಡೆಲ್ ಒಂದು ಅವಾಗ ಮಹೀಂದ್ರ ಶೋರೂಮ್ ದಾಖಲೆ ಬಿಡ್ತಾನಂಚಿನ ಒರಿಜಿನಲ್ ಕ್ಲಾಸಿಕ್ ಮಾಡಿಫೈಡ್ ಆಯ್ತು ಒರಿಜಿನಲ್ ಕ್ಲಾಸಿಕ್ ಶೋರೂಮ್ ಹಿಡಿದು ಬರ್ತಾನಂಚಿನ ಕ್ಲಾಸಿಕ್ ಜೀಪ್ ದಯಪಂಡ ಈ ಸ್ಪೋಕ್ಸ್ ವೀಲ್ ಇರಗೆ ಇರು ಏತು ಕಾಸ್ಕೋರ್ನಲ್ಲಿ ಓಲ್ಲ ನಮ್ಮ ಪಿದಾಯಿ ಪೋದು ಇಂದೆ ತೊಂದರೆ ಅಪ್ಪಿಜಿ ಇಂದು ಶೋರೂಮ್ ಹಿಡಿದು ಬರ್ತಾನಂಚಿನ ಸ್ಪೋಕ್ಸ್ ವೀಲ್ ಇಂದ ಡಿಸ್ಕ್ಗೆ ಫುಲ್ ಕಡ್ಡಿ ಉಂಡು ತುಲೆಂದೆಟ್ಟು ಇಂದು ದಾಲ ಏನು ಮಾಡಿಫೈ ಮಲ್ತೈಜಿ ಒರಿಜಿನಲ್ ಶೋರೂಮ್ ಹಿಡಿದು ಎಂಚ ಬೈದನ್ನು ಅಂಚನೆ ಉಂಡು ಐತಲ್ಲ ರನ್ನಿಂಗ್ ಫುಲ್ ಮುಲ್ಪ ತೀರ ಪೋನ ನಂಗೆ ಸಾಲು ಇಂದು ಮಾತ ನಾವು ದುಂಬು ಪರಾತ್ ಪಿಕ್ಚರ್ಡ್ ಮಾತ ತಗೊಂಡಿತ್ತ ನಮ್ಮ ಇಂಚಿನ ಮಾತ ಆ ವೆಹಿಕಲ್ ಆ ಹೀರೋಯಿನ್ ಮಾತ ಕುಲ್ಲ ಒಂದು ಪೋಂದಿತ್ತಿನ ಅಂಡ ನನತ ಪೀಳಿಗೆ ಒಂದು ತುಯರ ಉಂಡ ಇಜ್ಜ ಬಗ್ತುಜಿ ಅಂಡ ಶಶನ್ನ ಇಲ್ಲ ಬತ್ತು ನಂದೇನು ಕಣ್ಣಾರ ನಮ್ಮ ತಿಂಜಾವಲಿ ಶಶನ್ನ ಇಂದು ಮಾತ ನಮ್ಮ ಒಂದು 1979 ಲ್ಯಾಂಬ್ರೆಟಸ್ ಕೊಟ್ಟರು ಒಂದು ಇಟಾಲಿಯನ್ ಲ್ಯಾಂಬ್ರೆಟಸ್ ಕೊಟ್ಟರು ಒಂದು ಫುಲ್ ರನ್ನಿಂಗ್ ಕಂಡೀಷನ್ ಒಂದು ಇತ್ತೆಲ್ಲ ರನ್ನಿಂಗ್ ಕಂಡೀಷನ್ ಒಂದು ಹಿಡಿದ್ಬೇಕು ಒಂದು 1963
ಜಾವಾ ಓಕೆ ಐಡಿಯಲ್ ಜಾವ ಒಂದು ಬೈ ಬತ್ತೊಂದಪ್ಪಗ ಸೌಂಡ್ ಅಂಚನೆ ಉಂಡು ಅಂದು ಜಾವ ಬೈಕ್ ಒಂದು ಐದು ಬೊಕ್ಕ ಒಂದು ಡಾಲರ್ ಚೇತಕ್ ಪನೊಂದು ಪುದರ್ ದೀತರಿಂದಕ್ಕೆ ದಯಪಂಡ ಇದಕ್ಕೆ ಒಂದು 79 ಮಾಡೆಲ್ 1979 ಮಾಡೆಲ್ ಆ ಕಾಲೋಡು ನಮ್ಮ ಒಂದು ಸ್ಕೂಟರ್ ಪರ್ಚೇಸ್ ಮಲ್ಪಡೋದಂಡ ನಮ್ಮ ಡಾಲರ್ ಮುಖಾಂತರ ನಮ್ಮ ಪೇಮೆಂಟ್ ಮಲ್ಪಡು ಶೋರೂಮ್ ದಾಖಲೆಗೆ 3 years 4 years 4 ವರ್ಷ ನಮ್ಮ ವೇಟಿಂಗ್ ಪೀರಿಯಡ್ ಇಂದಕ್ಕೆ ಡಾಲರ್ ಪೇಮೆಂಟ್ ಮಲ್ತದೆ ನಮ್ಮ ಒಂದು 4 ವರ್ಷ ವೇಟ್ ಮಲ್ಪಡುತ್ತಂಡು ಐಕ್ ಇಂದಕ್ಕೆ ಡಾಲರ್ ಚೇತಕಂದು ಇಂದಕ್ಕೆ ಕುದರ್ದಿತ್ತಾರೆ ಅಂದ್ 1970 ಬಜಾಜ್ ದಾಖಲೆ ಐಡ್ದು ಬೊಕ್ಕ ಇರಿಗೆ ಅಪ್ಪಾಗ ಇಂಪೋರ್ಟ್ ಅವೊಂದಿತ್ತೇನೆ ಅಪ್ಪಾಗ ಇಂಡಿಯಾಡ್ ಮ್ಯಾನುಫ್ಯಾಕ್ಚರಿಂಗ್ ಇಜ್ಜಂಡು ಚೇತಕ್ ಸ್ಕೂಟ್ರ್ ಇಂಡಿಯಾಡ್ ಮ್ಯಾನುಫ್ಯಾಕ್ಚರಿಂಗ್ ಅವೊಂದಿಜ್ಜಂಡು ಇಂಪೋರ್ಟ್ ಮಲ್ತದೆ ಡಾಲರ್ ಪೇಮೆಂಟ್ ಮಲ್ಪಡು ನಮ್ಮ ಮಕ್ಕಳಿಗೆ ಇಂಪೋರ್ಟ್ ಮಲ್ತ ಕೊಂತ ಕೊರಡು ಅಂತಾರೆ 1980 ಇಸವಿ 81 ಬುಕ್ಕ ಮೂಳು ಬಜಾಜ್ ದಾಖಲೆ ಆ ಕಂಪನಿಯಿಂದ ತಂದು ಮೂಳು ಬಜಾಜ್ ಚೇತಕಂದು ಐಕೆ ಸ್ಟಾರ್ಟಿಂಗ್ ಅಂದು ಕರೆಕ್ಟ್ ಅಂದು ಐದು ಬುಕ್ಕ ಒಂದು ಕ್ಯಾನೆಟಿಕ್ ಸ್ಕೂಟ್ರ್ ಒಂದು ಸ್ಟಾರ್ಟಿಂಗ್ 1989 ಇಸವಿದ ಒಂದು ಕ್ಯಾನೆಟಿಕ್ ಸ್ಕೂಟ್ರ್ ಒಂದು ಬಜಾಜ್ ಸೂಪರ್ 3 ಗೇರ್ ಡಿಫ್ರೆನ್ಸ್ ಉಂಟು ತುಲೆ ಸ್ಕ್ವೇರ್ ಹೆಡ್ಲೈಟ್ ಒಂದು ರೌಂಡ್ ಹೆಡ್ಲೈಟ್ ಎಲ್ಯ ಹತ್ರದ ಒಂದು 84 ಮಾಡೆಲ್ದ ಒಂದು ಸ್ಕೂಟರ್ ಒಂದು ಐದು ಬುಕ್ಕ ಒಂದು ವಿಜಯ್ ಸೂಪರ್ ಒಂದು 81ನೇ ಇಸವಿದ 81 ಮಾಡೆಲ್ದ ವಿಜಯ್ ಸೂಪರ್ ಹಣ ಒಂತೆ ಗಾಡಿಲು ಇಲ್ಲದ ಉಲಾಯಿಡದೈತೆ ಮೂಲ ಜಾಗೇಜ್ ಇಲ್ಲದ ಉಲಾಯಿಡು ಉಂಟದೆ ಒಟ್ಟು ಎನ್ನ ಈ ಇಂದಟ್ಟು ಸಾಧಾರಣ ಒಂದು ಇರುವ ಎನ್ನ ಕಲೆಕ್ಷನ್ ಗಾಡಿಲು ಉಂಡ 2 ವೀಲರ್ಸ್ ಇರ್ನ ಮಗಡಲ್ಲ ಹೆಂಗೆ ಬಾತ್ರೂಮ್ ಬರ್ತೀನಿ ಒಂದು ಮಾತು ಕಂಡೀಷನ್ ಉಂಡಕ್ಕೆ ಎನ್ನಾಗ ಅಕಲು ಮಾರ್ಕೆಟ್ ಬರೋದು ಅಂದು ತುವೇರಣೆ ಮಾರಿ ಬರಲು ಒಂದು ನಮ್ಮ ಶಶಿ ಭಟ್ರೆ ಒಂಜೊಂಜಿ ಈ ಒಂದು ವೆಹಿಕಲ್ ತೂನಾಗಲ್ಲ ಒಂದು ಬಾರಿ ಇತ್ತದ ಕಾಲ ನಂಗೆ ತುಯರೆ ತಿಕ್ಕೊಂಡೇ ಬಾರಿ ಕಮ್ಮಿ ಅಂಡ್ ಈ ರೀತಿ ಸಂಗ್ರಹ ಮಂದರತೆ ಐಕೋರ ಸಾವಿರ ಸೊಲ್ಮೆ ನೀರಿಗೆ ಸಂದಾಯಿತ ಮಂತದ್ದು ಧನ್ಯವಾದಗಳು ದಪ್ಪನಗ ಹಿಂಚಿತ್ತಿನ ಗಾಡಿ ಮುಂದಿನ ಒಲ್ಪ ಅವ್ರು ಕಲೆಕ್ಟ್ ಮಾಡ್ಬೋರು ಭಟ್ರೆ ಇರು ಎನ್ನೊಂಜಿ ಹವ್ಯಾಸ ಹೆಂಗೆ ನಾನು ಸುಮಾರು 17 ವರ್ಷ ಎನ್ನ ಈ ಹವ್ಯಾಸ ಶುರುವಾದ 2007 ಇಸವಿಡು ಏನು ಎನ್ನ ದೊಡ್ಡಮ್ಮನ ಮಗನ ಮಗೆ ಪಂಡ ಎಂಕ್ ಏನ ಚಿಕ್ಕಪ್ಪ ಅಂದ್ಲೆಪ್ಪನೆ ಆ ಹುಡುಗಿ ಡಾಕ್ಟ್ರು 6 ಇಲ್ಲ ಒಂಜಿನ ಪೊದುಪುನಾಗ ಒಂಜಿ 10 ಗಡಿಯಾರ 6 ಇಲ್ಲ ಅಳುತ್ತಂಡು ಐನು ತೂತು ಎಂಕ್ ಒಂಜಿ ಯಾಲ್ನ ದಾಯ ಇಂಚ ಮಲ್ಪೆರ ಬಲ್ಲಿ ಪಣಪುನಂಜಿನ ಮನಸ್ಸು ಒಂಜಿ ಆಸೆ ಬತ್ತನೆ ಎಂಕ್ ಅಂಚಾದ ದಾನೆ ಮಲ್ತಾನ ಶುರುಕು ಒಂಜಿ ಗಡಿಯಾರ ಬೆಂಗಳೂರಿಗೆ ಪೋದುಪುನಾಗ ಒಂಜಿ ದಿನ ಶಿವಾಜಿನಗರ ಒಂಜಿ ಯಾನು ಮಾರ್ಕೆಟ್ಗೆ ಪೋದುಪುನಾಗ ಇಂಕ ಶಿವಾಜಿನಗರದ ಒಂಜಿ ಗಡಿಯಾರ ರಿಪೇರ್ ದಾಯನ ಅಂಗಡ್ಡು ಒಂಜಿ ಗಡಿಯಾರನ ಕಂಡುಗೆ ಬೋರ್ನು ಅಲ್ಪ ಪೂತ ಆಡ ಕೊರ್ಪನಂದು ಕೆಂಡೆ ಐ ಫಸ್ಟ್ ಕೊರ್ಪು ಜನ ಪಂಡೆ ಡಿಮಾಂಡ್ ಮಲ್ತೆ ಆಡ್ ಬೋಡ್ಚಿ ಬಂದು ನಾನು ಬಿದ್ದೇವೆ ವಾಪಸ್ ಲೆತ್ತೆ ನಾನು ಬಲೆ ಅಂದು ಲೆತ್ತದ ಏತು ಕೊರ್ಪಾರು ಕೆಂಡೆ ಏನು ಬಂಡೆ ಒಂದು 500 ರೂಪಾಯಿ ಕೊರ್ಪೆ ಬಂಡೆ ನಾಡ ಇಲ್ಲ ನೀನು ಹೋಗಪ್ಪ ಬಂಡೆ ಎಷ್ಟು ನಿಮ್ದು ಎಷ್ಟು ರೇಟು ಬಂಡೆ ಪಂದೆ ಅನ್ ಕೇಂಡೆ ಆಡ 2,000 ರೂಪಾಯಿ ಬಂಡೆ ಹಿಂಗೆ ಬೊಡ್ಚಿ ಬಂದೆ ನಾನು ಬಿಡುದು ಬತ್ತೆ ವಾಪಸ್ ಲೆತ್ತೆ ನಾನು ಬಲ ಅಂದು 1,000 ರೂಪಾಯಿ ಕೊರೋದು ಬಂಡೆ 1,000 ರೂಪಾಯಿ ಕೊರಲ್ಲ ಅಂದು ಕಡೆಗೆ ನಾನು 750 ರೂಪಾಯಿ ಕೊರೋದು ಒಂಜಿ ಗಡಿಯಾರದನ್ನ ಜರ್ನಿ ಸ್ಟಾರ್ಟ್ ಆದ ಇನ್ನಕ್ಕೆ 17 ವರ್ಷ ಉಂಡು ಈ 17 ವರ್ಷಡು ಎನ್ನ ಈ ಜರ್ನಿಡು ಏನಡ ಸುಮಾರು 200 ಗಡಿಯಾರಗಳು 200 ಗಡಿಯಾರ ಎನ್ನ ಕಲೆಕ್ಷನ್ ಉಂಡು ಅಂಚನೆ ವೆಹಿಕಲ್ಸ್ 20 ವೆಹಿಕಲ್ಸ್ ಎನ್ನ ಸಂಗ್ರಹಡು ಉಂಡು ಅಂದು ಚಾಪ್ ತಗೋ ಇತ್ತದ ಜೋಕ್ಲಿಗೆ ಒಂಜಿ ರಿಕ್ಷಾನ ತೂದು ಗೊತ್ತಪ್ಪ ಅಂಡ ಎಂಕುಲ್ ತೂತ ಅತ್ತಂಡ ಎಂಕಲ್ನ ಅಜ್ಜರ್ನಕುಲು ಪಪ್ಪ ಮಾತಂದಿನ ತೂದುಪ್ಪೇರು ಅಪ್ಪಾಪುರ ದುಂಬು ಬೋಟಿ ಮಾರ್ನ ಅವಡು ತಿಂಡಿ ಮಾರ್ನು ಇಂಚಿನ ಎಂಕ್ಲ ಶಾಲೆಗೆ ಫೋನ್ ತಂಚಿನ ಇಂದುವೆ ರಿಕ್ಷಾ ಇಂದಟ್ಟು ಇದಕ್ಕೆ ಶಾಲೆಗೆ ಫೋನ್ ಆ ಟೈಮುಡು ಇಂದಟ್ಟು 15 ಜನ ಇರೋ ಜನ
ನೆಟ್ಟು ಇಂದೆಟ್ ಈ ಸೈಡ್ ಒಂಜಿ ರಡ್ಡ್ 3 ಜನ ಈ ಸೈಡ್ ರಡ್ಡ್ 3 ಜನ 8 ಜನ ಅಂಡೆ ಪಿರಾವಡ್ ಒಂಜಿ 10 ಜನ ಇಂದನ್ನು ಎಂಗ್ಲ ನೇಲೊಂದು ಪೋಪುನಂಚಿನ ಟೈಮ್ ಒಂದು 1980 1980 ಈ ಗಾಡಿ ಮಾಡೆಲ್ ಸಿಂಗಲ್ ಓನರ್ ಉಂಡು ಇತ್ತಲ್ಲ ಸಿಂಗಲ್ ಓನರ್ ಉಂಡು ಈ ಗಾಡಿ ಒಂದು ಎಂಗ್ಲ ವಿಟ್ಲದ ಉರುಡು ಒಂಜಿ ಬೀಡ್ ದೆಪ್ಪುನಂಚಿನ ಒಂಜಿ ಮುಸ್ಲಿಮ್ಸ್ ಸಾಯ್ಬೇರ್ ಇಡುತ್ತಂಡು ಆರ್ಡ ಇಂಚನ ಒಂಜಿ ನಾನು ಫೋನ್ ಪುನಃ ಎನ್ನ ಕಣ್ಣುಗೆ ಬುರ್ಂಡು ಅಲ್ಪ ಉಂತಾದ ಬೋದು ಕೇಂಡೆ ಕೊರ್ಪಾರ ಅಂದಾರ ಕೊರ್ಪುಜಿ ಮಂಡ್ಯರು ಕಡೆಗೆ ಒಂಜಿ ಗ್ಯಾರೇಜಿನ ಮೆಕ್ಯಾನಿಕ್ ಎಂಗ್ಲ ಮುಲ್ಪದ ಊರ್ದಾರ ಇಲ್ಲರು ಆರ್ನ ಮುಖಾಂತರ ಪಾತೆರ್ಪಾಯೆ ಲಾಸ್ಟ್ಗೆ ಕೊರ್ಪೆ ಬಂಡ್ಯರು ಅಪ್ಪಗನೆ ಅವರಿಗೆ 10,000 ರೂಪಾಯಿ ಅಡ್ವಾನ್ಸ್ ಕೊರಿಯೆ ನೆಕ್ಸ್ಟ್ ಡೇ ವಾಪಸ್ ಕೊರ್ಪುಜಿ ಮಂಡ್ಯರು ಎನ್ನ ಅಣ್ಣೆ ಕೊರ್ಪುನೆ ಬುಡ್ಚಿ ಪಣ್ಣನುಲ್ಲೆ ದುಬೈಡ್ದು ಅವು ಪಪ್ಪನ ನೆನಪಿಗೆ ಉಪ್ಪಾಡು ಪಂಡದು ಪಂಡ್ಯರು ಬೊಕ್ಕ ಇಜ್ಜಿ ಎಂಕ ಕಲೆಕ್ಷನ್ಗೆ ಪಂಡದು ಏನ ಕಲೆಕ್ಷನ್ ಇನ್ನೇನು ಪೂರ ತೂಪಾಯ ಯಾರಿಗೆ ಆತನ ಖುಷಿಟ್ಟು ಕೊರಿಯದ ಎಂಕ್ ಖುಷಿಟ್ಟು ಏನಾರಿಗೆ 25,000 ರೂಪಾಯಿ ಕೊರಿಯೆ 25,000 ರೂಪಾಯಿಗೆ ಈ ಗಾಡಿನ ಎಂಕ್ ಆರು ಖುಷಿಟ್ಟು ಕೊರಿಯದು ಇದನ್ನು ಶೋ ಕೂಡ ದೀಡೊನ್ಲೆ ಒಂದು ಎನ್ನ ಪಪ್ಪನ ನೆನಪಿಗೂ ಈರಡು ಉಪ್ಪಾಡು ಮಾಡ್ದು ಕೊರಿಯರು ಎಂಕ್ ಎನ್ನ ಲೆಕ್ಕಡೊಂದು ಮುಲ್ಪ ಇತ್ತಿನ ಇದು ಪೊರ್ಲೋಡ್ ಇತ್ತಲ್ಲ ಉಂಟು ಅಂದು ಬಲೆ ಬಟ್ರೆ ನೆಕ್ದಾದ ಬುದರ್ ಲ್ಯಾಂಬ್ ರಿಕ್ಷಾನ ಅದಕ್ಕೆ ಲ್ಯಾಂಬ್ರೇಟ ಆಟೋ ರಿಕ್ಷಾ ಒಂದು ಲಂಚನೆ ಇಟಾಲಿಯನ್ ಲ್ಯಾಂಬ್ರೇಟ ಫಸ್ಟ್ ಸ್ಟಾರ್ಟಿಗೆ ಬತ್ತೊಂದು ಇಟಾಲಿಯನ್ ಮಾಡೆಲ್ ಒಂದು ಎಂತ ಇಂಜಿನ್ ಪೂರ ಇಟಾಲಿಯನ್ ಇಂಜಿನ್ ಬಾಡಿ ಮುಲ್ಪ ಮಲ್ತಂತೇಳಿ ಅಂದು ಓಕೆ ತುಯರಣೆ ಬಾರಿ ಪೊರ್ಲು ನನ್ನತ ಜನರೇಷನ್ ಮತ್ತೊಂದು ರಿಕ್ಷಾ ಇಂಚಿನ ಮತ್ತು ತುಯರಣೆ ತಿಕ್ಕಂದು ಅಂಚಾದು ಈಗಲೇ ನನ್ನಲ್ಲ ತುಯರ ತಿಕ್ಕೊಡಂಡ ವಿಟ್ಲದ ಊರಿಗೆ ಬಲೆ ನಮ್ಮ ಶಶಿಯನ್ನ ಇಲ್ಲಾಗ ಬಲೆ ಅಪ್ಪ ಸೈಡ್ ಸ್ಟ್ಯಾಂಡ್ ಪೂರ ಇಜ್ಜಾಣ ಇಜ್ಜಿ ಒಂದು 8 ವರ್ಷ ಅಂಡ್ ಇರ್ದೈತದ ಇರ್ನ ಕೈಗೆ ಬರ್ತದೆ ಎನ್ನ ಕೈಗೆ ಬತ್ತು 1 ವರ್ಷ ಅಂಡತ್ತೆ ಅದೇ ಒಂದು ಕುಡ್ಲಾಡ್ ಹೊರಡೆ ಎತ್ತಂಡು ಆರೆಗೆ ಅಲ್ಪ ಫ್ಯಾಟ್ ಇರ್ದಿಯರು ಜಾಗ ಇಜ್ಜಿ ಬಂದು ಕೊರಿಯೋದು ಆರು ಫಸ್ಟ್ ಕಂಪ್ಲೀಟ್ ರಿಜಿಸ್ಟ್ರೇಷನ್ ಮಲ್ತು ಕೊರ್ನ ಎಂಕ್ ಒಂದೇನಾ ಓಹೋ ಡಾಕ್ಯುಮೆಂಟ್ ಪೂರ ಇತ್ತು ಅಪ್ಡೇಟ್ ಏನಡ ಪೂರ ಗಾಡಿದ ಅಪ್ಡೇಟ್ ಡಾಕ್ಯುಮೆಂಟ್ ಅಯ್ಯೋ ಅವೇ ನಮ್ಮ ಜಾಲ್ಡ್ ತೀರ ಪೋಂಡ ನಂಗೆ ಬೇತೆ ಬೇತೆ ನಮ್ಮನೆದ ಗಾಡಿ ಅಂಡ್ ಉಲೈ ಪೋನಾಗ ಇಡೀ ನಂಗೆ ಸ್ವರ್ಗನೇ ತೋಜುನಲ್ಪ ಆ ಸ್ವರ್ಗದ ಅದೊಂಡು ಅವಿನ್ನ ಮತ್ತು ಒಂದು ವರ್ಕ ಬಲೆ ಬಟ್ರೆ ಅವೇ ನಮ್ಮ ಬಾಕಿದ ಮಾತ ಇಲ್ಲದ ಉಲೈ ಪೋನಾಗ ನಂಗೆ ಅಲ್ಪ ಫ್ರೇಮ್ ಸಾವು ಮಾತು ಒಂದು ಅಂಡ ಶಶಿ ಭಟ್ರನ ಇಲ್ಲಾಗ ಬತ್ತನ ಇಡೀ ನಮ್ಮ ಗಡಿಯಾರದ ಸಂಗ್ರಹಣೆ ತಗೊಂಡಲ್ಲ ವಾ ಗೋಡೆಡ್ ತಗೊಂಡಲ್ಲ ಆ ಪಿರಾಕದ ಗಡಿಯಾರದ ಪೊರ್ಲು ನಮ್ಮ ಅದರ ಕಣ್ಣು ತಿಂಚಾವ ಇತ್ತದ ಕಲಡ ಇಂಚಿನ ಒಂಜಿ ಗಡಿಯಾರ ತೂಪಿನ ನಂಗೆ ಈಗ ಬಾರಿ ಆಶ್ಚರ್ಯ ಅಂಡ ಮುಲ್ಪ 200 ಗಡಿಯಾರದ ಸಂಗ್ರಹ ಉಂಟು ಅವೇನು ಒಂದೊಂದು ಗಡಿಯಾರಲ್ಲ ಆಯ್ತಾ ಆ ರೂಪ ತೂನಾಗ ನಾವು ಪಿರಾಕದಾಗಲೇ ಮಾತಿರಲಿ ಪುರ್ತರು ನಮ್ಮ ಸೊಲ್ಮೆ ಸಂದಾಯ್ತ ಅಂದ್ಕೊಡು ನಮ್ಮ ಗಡಿಯಾರದ ಬಗ್ಗೆ ಎಟ್ಲ ನಮ್ಮ ಬಟ್ಟಡ ಪಾತಿರದ ಮರ್ಕ ಬಟ್ರೆ ಓಲ್ ತುನಲ್ಲ ಗಡಿಯಾರನೇ ತೋಜೊಂದು ನಿಂಕ್ಲಿ ಅಂದು ಅವು ಏನೊಂದು ಹವ್ಯಾಸ ಅದು ಬಿಳದ ಆತಂದು ಪಂಡ ಅವ್ಯಾನ ಇರಾಗ ಯಾಕಂದ್ರೆ ಪಂಡೆ ಚೂರು ದುಮ್ಮ ಪೊರ್ತು ದುಮ್ಮ ಪಂಡೆ ಎನ್ನ ಕಸಿನ್ ಬ್ರದರ್ನ ಇಲ್ಲ ಎಂಕ ತೂದು ಎಂಕೊಂಚ ಮರಲ ಶುರುವಾಂಡು ಯಾಲ ದಾಯಿ ಇಂಚ ಮಲ್ಪೆರ ಬಲ್ಲಿ ಬಂದು ಅಂಚ ಒಂಜಿ ಗಡಿಯಾರ ಸ್ಟಾರ್ಟ್ ಆನ 10 ಮಲ್ಪುಗ ಅಂದಾಂಡು 10 ಮಲ್ಪುನ 25 ಮಲ್ಪುಗ ಅಂದಾಂಡು 25 ಬೋದು 50 ಬೋದು 100 ಬೋದು 150 ಗಡಿಯಾರದ ಮುಟ್ಟಾಂಡು ಇತ್ತ ಇಡೀ ಇಲ್ಲಲ್ಲಿ ಓಲ್ ತುಂಡಲ್ಲ ಗಡಿಯಾರದ ಸಂಗ್ರಹನ ದಿಂಜದು ಬೋತಂದು ಹೆಂಗೆ ಕೊಂಚ ಆಶ್ಚರ್ಯ ಏನು ನಂಗೆ ಎಂಕ್ಲಿಗೆ ಇಂದು ಒಂಜಿ ಗಡಿಯಾರ ತುಯಾರದಿಕ್ಕು ಜಿರಿಗೆಂಚ ಕಣ್ಣು ಊರು ಯಾ ಪಂಡ ಆಲ್ ಓವರ್ ಇಂಡಿಯಾಡ್ ಪಂಡ ಯಾನು ಇರೀಗ ಆ ಕಾಲಡೆ ಯಾನು ಸ್ಟಾರ್ಟಿಂಗ್ ಮಲ್ಪುನ ಸ್ಟಾರ್ಟಿಂಗ್ ಮಾತ ಅವಾಗ ಇರೀಗ ವಾಟ್ಸಪ್ಪು ಹಿಡ್ದು ಬೇಕು ಈ ಸೋಷಿಯಲ್ ಮೀಡಿಯಾ ಬತ್ತ ಈತೊಂಜಿ ಪ್ರಚಲಿತಡೆ ಇಜ್ಜಾಂಡು ಇತ್ತನು ಒಂಜಿ ಹದವತ್ತ ಒಂಜಿ ಇತ್ತನು ಅವಾಗ ಎಂಕ್ಲಿಗೆ 1 by 1 ಒರಿಯನ ಕಾಂಟ್ಯಾಕ್ಟ್ ಅಂಡು ನನ್ನೊರಿಯನ ಕಾಂಟ್ಯಾಕ್ಟ್ ಅಂಡು ಇಂಚನೆ ಮಲ್ತಂದುತ್ತ ಸೊ 2012 ಇಸವಿ ಹಿಡಿದ್ಬೇಕು ಒಂದು ಸುಮಾರು ಒಂದು 10-12 ವರ್ಷದ ಪಿರಾಕಡ್ ಇರಾಗ ಅಪ್ಪ ವಾಟ್ಸಪ್ ಗ್ರೂಪ್ಲು ಶುರುವಾಂಡು OLX ಒಂದು ಶುರುವಾಂಡು ಇನ್ಸ್ಟಾಗ್ರಾಮ್ ಒಂದು ಶುರುವಾಂಡು ಇಂಚ ಬೇತೆ ಫೇಸ್ಬುಕ್ ಒಂದು ಶುರುವಾಂಡು ಇಂದಟ್ಟು ಪೂರ ಪಾಡ್ನ ತೂಂದುತ್ತೇನು ತೂಂದುತ್ತದ ಆಕ್ಲೆ ಕಾಲ್ ಮಲ್ಪನೆ ಏತಕ್ಕೆ ಕೊರ್ಪಾರು ಪಂಡದು ಹೇಳಿದ ಬುಕ್ಕ ಇತ್ತೀಚಿನ ವರ್ಷಕ್ಕೆ ದಾನೆಂಡಂದು ಮಂಡ ಇತ್ತೊಂಜಿ 4 ವರ್ಷ ಪಿರಿಯಡ್ ಬುಕ್ಕ ಆ್ಯನ್ ಆಲ್ ಇಂಡಿಯಾ ಆ್ಯಂಟಿಕ್ ಅಸೋಸಿಯೇಷನ್ ಆ್ಯನ್ ಮೆಂಬರ್ ಆತೆ ಓಕೆ ಆಲ್ ಇಂಡಿಯಾ ಆ್ಯಂಟಿಕ್ ಅಸೋಸಿಯೇಷನ್ ಉಂಡು ಐಟು ಮೆಂಬರ್ಶಿಪ್ ಅವಡು ಐಕ್ ಮೆಂಬರ್ಶಿಪ್ ಅವಡಂಡ ಐಕ್ ಪೇ ಮಲ್ಪೋಡು ಅವಾಗ ದಾನೆ ಹಾಕೊಂಡು ಬಂಡ ನಂಗೆ ಕಾಶ್ಮೀರ ಹಿಡ್ದು ಕನ್ಯಾಕುಮಾರಿ ಮಟ್ಟ ಇವ್ರಿಗೆ ಓಲ್ ಐಟಮ್ ಜೆನ್ಯೂನ್ ಪ್ರಾಡಕ್ಟ್ ಇತ್ತನಲ್ಲ ನಂಗೆ ಗೊತ್ತಾಪುಂಡು ನಮ್ಮ ಬಿಡ್ಡಿಂಗ್ ಆಕ್ಷನ್ ಸುಲಪುಡು ಕೆಲವು ಸರ್ತಿ ಆಕ್ಷನ್ ಇರ್ತೈತನ್ವ ಕೆಲವು ಸರ್ತಿ
ಇಂಚನೆ ಬೈಯಿಂಗ್ ಮಲ್ಪ ನಾಡೊಂದು ಬೋಪಾರಿ ನಾಡೊಂದು ಪೋಪೆ ಇಂದಕ್ಕೆ ದಾಯ್ತ ಪನೊಂದು ಹೆಂಗೆ ಅರ್ಥ ಮರಲನು ಪನೊಂದು ದಾನಿ ಅಂತೂ ಎನ್ನೊಂದು ಹವ್ಯಾಸ ಒಂದು ಹೆಂಗಂದ್ರೆ ತೃಪ್ತಿ ಉಂಡು ಅಂಚಾದಿ ಎಂಗ್ಳಿಗೆ ಈ ಆಲ್ ಓವರ್ ಇಂಡಿಯಾಡ್ ಇಡೀ ಭಾರತ ದೇಶದ ಉಳ್ಳಾಡ್ ಓಳು ಜೆನ್ವಿನ್ ಪ್ರಾಡಕ್ಟ್ ದಯಪಂಡ ಇರಗಿತ್ತೆ ಈ OLX ಇನ್ಸ್ಟಾಗ್ರಾಮ್ ಇಂಚ ಬೇತೆ ಬೇತೆ ಸೋಷಿಯಲ್ ಮೀಡಿಯಾ ಉಂಡು ಐಟು ಫ್ರಾಡ್ ಹಾಕುವ ಚಾನ್ಸಸ್ ಎಲ್ಲ ಉಂಡು ಮಸ್ತ್ ಜನ ದುಡ್ಡು ಕಳೆಯೊಂದಿದ್ದಾರೆ ಐಟ್ ಐಕ್ ಪಂಡ ನಂಬುದು ಪಾಡುವೇರು ಏರೊಂದು ಗೊತ್ತು ಪೂಜಿ ಬಂದಾಗ ಮೂಳು ಪ್ರಾಡಕ್ಟ್ ಅವು ಒರಿಜಿನಲ್ ಪ್ರಾಡಕ್ಟ್ ಆದ ಪೂಜಿ ಎಂಕಲ್ ಒಂದೆರಡು ಸತಿ ಅಂಚ ಆಯ್ನ ಅನುಭವಗಳು ಬರ್ತದೆ ನಂಗೆ ಆಣ ಇಂದಟ್ಟು ದಾನ ಪಂಡ ಇಂದಟ್ಟು ಮಾತ ಜನಕ್ಕಲು ಗೊತ್ತು ನಾಕ್ಲೇಪುನ ಅಂಚ ಅದು ನಂಗೆ ವಾರ ತಿಡ್ಲ ಒಳ್ಳೆ ಮೋಸ ಪೂಜಿ ಅಂಚ ಬೇತೆ ಬೇತೆ ದೇಶದ ನಾನಾ ರಾಜ್ಯಗಳು ನಾನಾ ರಾಜ್ಯಗಳು ಅನಿಸುತ್ತದೆ ಬೇತೆ ಬೇತೆ ಊರ್ಲು ಅನಿಸುತ್ತದೆ ಇದಕ್ಕೋಸ್ಕರ ಇಂಚಬಹುದು ಸಂಗ್ರಾಮ ಅಂತದ್ದು ಇನ್ನೇನು ಒಂಜಿ ಮ್ಯೂಸಿಯಂ ಈತ ಗಡಿಯಾರ ದಿಂಜಿರಂದು ಧ್ವನಿ ಗಡಿಯಾರ ತಗೊಂಡಲ್ಲ ಏನಾರ್ದಲ್ಲಿ ಒಂಚೂರು ಉದ್ದ ಒಂದು 6.5 ಫೀಟ್ ಉಂಡು ಇದಕ್ಕೆ ಗ್ರ್ಯಾಂಡ್ ಮದರ್ ಕ್ಲಾಕ್ ಅಂತ ಪನ್ಪೇರು ಇದಕ್ಕೆ ಏನಾದ್ರು ನಿರ್ಣಯ ಮಾಡಿರೋದು ಚೂರು ಮಿತ್ತೆ ಒಂದು 6.5 ಫೀಟ್ ಹೈಟ್ ಅವು 7.5 ಫೀಟ್ ಉಂಡು ಅವು ಗ್ರ್ಯಾಂಡ್ ಫಾದರ್ ಕ್ಲಾಕ್ ಅಂತ ಪನ್ಪೇರು ಆ ಸೈಡ್ ಉಂಡಿರುತ್ತೆ ಬಲತ ಸೈಡ್ ಪುರಂಚಿನ ಕ್ಲಾಕ್ ಗ್ರ್ಯಾಂಡ್ ಫಾದರ್ ಕ್ಲಾಕ್ ಅಂತ ಪನ್ಪೇರು ಹಿಂದೆ ಒಂದು 7.5 ಫೀಟ್ ಹೈಟ್ ಉಂಡು ಒಂದು ಉಂಡತ್ತೆ ಒಂದು 6.5 ಫೀಟ್ ಹೈಟ್ ಬಟ್ ಏನು ವಾಚ್ ಇಡ್ಲ ಆಜ್ ಇರುವಂಡು ಐಟ್ಲ ಹಾಂ ಪರ್ಫೆಕ್ಟ್ ರನ್ನಿಂಗ್ ಅವು ಒಂದು ಮೇಡ್ ಇನ್ ಜರ್ಮನಿ ಅವು ಮೇಡ್ ಇನ್ ಜಪಾನ್ ಓಕೆ ಅಂಡ್ ನಮ್ಮ ಒಂದುಲ ತಗೊಂಡಿಲ್ಲ ಅದು ಗ್ಯಾಸ್ ಪೆಟ್ರೋಲ್ ಮ್ಯಾಕ್ಸ್ ಗ್ಯಾಸ್ ಲೈಟ್ಲು ಮೂಲುಂಡು ಓಕೆ ಐಟ್ ಗ್ಲಾಸ್ ಮಿಸ್ಟ್ರಿಂಗ್ ಅವು ಮೇಡ್ ಇನ್ USA ಅವು ಓಕೆ ಪೂರಾ ವರ್ಕಿಂಗ್ ಕಂಡೀಷನ್ ಉಂಡು ನಂಗೆ ಕೆರೋಸಿನ್ ತಿಕ್ಕೊಂದಿಜ್ಜಿ ಇದಾಯ್ತಾ ಸೀಮೆ ಎಣ್ಣೆ ಮಾಡ್ಕೊಳಮ್ಮ ತಿಕ್ಕೊಂದಿಜ್ಜಿ ತಿಕ್ಕಂಡ ಇತ್ತೆಲ್ಲ ಪರ್ಫೆಕ್ಟ್ ನಾನು ರನ್ನಿಂಗ್ ಮಲ್ಪಡಿ ಓಕೆ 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 ನಮ್ಮ ದೂರ ನನ್ನ ತೀರ ತಿಕ್ಕೊಂಡು ನಂಗೆ ಭಾರಿ ಅಪರೂಪ ಗ್ಯಾಸ್ ಲೈಟ್ ಬೇಕಾ ಇದಕ್ಕೆ ನಮ್ಮ ಕರಜ್ಜಾನ ಅಂತ ಪನ್ಪ ನಮ್ಮ ತುಳುನಾಡದ ಭಾಷೆ ನಮ್ಮಲ್ಲೇ ಪನ ನೋಡ ಕರಜ್ಜಾನ ಅಂತ ಪನ್ಪ ಈ ಗಾಡ್ರೇಜ್ ಹಿಡಿದು ಬೊಕ್ಕ ಲಾಕರ್ ಅನ್ನು ಬರ್ಪನ ಹಿಡಿದು ಪೂರ ದುಂಬು ಇರಗಿ ಇದಾಯ್ತಾ ಬೊಳ್ಳಿ ಬಂಗಾರ ಬೊಕ್ಕ ಅದಾಯ್ತಾ ನಾಣ್ಯಗಳು ಇನ್ನೇನು ಪೂರ ಇಂದತ್ತ ಉಳ್ಳಾಯಿಡು ದಿಂಜಾದ ಇನ್ನೇನು ನೆಲಮಾಳಿಗೆ ಹಿಡಿದು ಇಡು ಅಂತಾರೆ ನೆಲಮಾಳಿಗೆದ ಉಳ್ಳಾಯಿಡು ಮಲಮಲ್ಲ ಗುತ್ತು ದಾಖಲಿಲ್ಲ ಅಲ್ಲಿ ಮಲಮಲ್ಲ ಇದಾಯ್ತಾ ಒಂಜಿ ಒಂಜಿ ಊರೋಡು ಒಂಜಿ ಶ್ರೀಮಂತ ಇರುಪ್ಪೇರು ಅಕ್ಲು ಪೂರ ಇನ್ನು ದಾನ ಮಲ್ತೊಂದು ಬಂತಾರೆ ಇಂದತ್ತೊಳ ಕಾಸು ಬಂಗಾರ ಮತ ಇದು ಇದಕ್ಕೆ ಸುಮಾರು ಒಂದು 400 ವರ್ಷದ ಇತಿಹಾಸ ಉಂಟು ಈ ಹಿಂದಕ್ಕೆ ಒಂದು ಮರತ್ತ ಇದಕ್ಕೆ ತುಳು ನಮ್ಮ ಭಾಷೆ ಮಾಡ್ಕೊಂಡ ಕರಜ್ಜಾಣ ಒಂದೊಂಜಿ ತ್ವೀರ ಪೋನಾಗಲ್ಲ ಅವು ಭಾರಿ ಪೊರ್ಲು ದಾಯಪನ್ನಾಗ ಇತ್ತದ ಮಾಡರ್ನ್ ಯುಗಟ್ ನಂಗೆ ಬೇತೆ ಬೇತೆ ಡಿಸೈನ್ ಅವು ಮಾತ್ರ ತಿಕ್ಕೊಂಡು ಆಡ ನೆಕ್ಕ ಡಿಸೈನ್ ಆಗುವೆ ಕಂಪೇರ್ ಮಾಡ್ಬೇರೆ ಆಬ್ಜಿ ಬಿಟ್ರೆ ಈಜಿ ಖಂಡಿತ ಸಾಧ್ಯ ಈಜಿ ಐದು ಬೊಕ್ಕ ತೊಲೆ ಒಂದು ದೀಪಾಳು ಇರಗೆ ಈ ದೀಪಾಳು ನಮ್ಮ ಐತೆ ಊರುಡು ನಮ್ಮ ತೂಪುಂಡಂದ್ರೆ ಇರಗೆ 1 ಫೀಟದ ತತ್ತನ 2 ಫೀಟದ ದೀಪಾಳೆ ನಮ್ಮ ತೂವ ಈ ದೀಪ 5.5 ಫೀಟ್ ಉಂಡು ಇರು ಬಹುಶಃ 5.5 ಫೀಟ್ ಇರುವುಲ್ಲರು 2 ಎತ್ತರ ಉಂಡು ತೊಲೆ 2 ಹೈಟ್ ಉಂಡು ಒಂದು 50 kg ಇಂದತ್ತ ತೂಕ ಅಂದು ಒಂದು ಅರಕ್ಕದ ದೀಪ ಮಾಡ್ಯಾರ ಹ್ಯಾಂಡ್ ಮೇಡ್ ಕೈಟ್ ತಟ್ಟದೇ ಮಲ್ತದ ಅಂಚಿನ ದೀಪ ಒಂದು ತೊಲೆ ಒಂದು 2 ದೀಪ ಒಂದು 4 ಫೀಟ್ ಹೈಟ್ ಉಂಡು ಒಂದು 2 ದೀಪ ಸೇರಿದ ಅಜ್ಪ kg ಉಂಡು 60 kg ಒಂದು 55 kg ವೇಟ್ ಉಂಡು ಒಂದೊಂದು ದೀಪ ಅಂಚ ನಮ್ಮ ತುಲೆ ಓಲ್ ತೂಂಡಲ್ಲ ನಂಗೆ ತೋಜನು ಗಡಿಯಾರ ಅಂಚ ಅದು ಹೆಂಗೆ ಒಂದು ಬಾರಿ ವಿಶೇಷತೆ ಆಯ್ನಿ ದಯಪನ್ನಾಗ ಇಂದೇನೆ ಅಂತ ತೂತಿಜ್ ಬಟ್ರೆ ಅಂಡ ಇಂದೇ ಅಂತ ತೂತೆ ಅಂದು ಕಾಯಿನ್ ಫೋನ್ ಅಂದು ₹1 ಪಾಡ್ನು ಪಾತರ್ನೆ ಇಂಚ ಇಂದ ಕಾಯಿನ್ ಫಂಡ್ ಪಾತರ್ನೆ ಇದಕ್ಕೆ ಬೋಡಾಪನ ಅಂದಕ್ಕೆ ಅಂದೆ ಒಂದೊಂದು ಹಣ ಇದಕ್ಕೆ ಸ್ಪೀಕರ್ ಫೋನ್ ಪನ್ಪೇರು ಅಂದಕ್ಕೆ ಒಂದು ಇಂಚ ನಮ್ಮ ರೊಟೇಟ್ ಮಾಡ್ತಂಡು ಇದಕ್ಕೆ ಅಪ್ಪಾಗ ಇದಕ್ಕೆ ಎಂಚ ವಾಹನ ಮಾಡಿ ಮೊಬೈಲ್ ಪೂರ ಇಜ್ಜನ್ನ ಯುಗ ಅವು ಆ ಟೈಮ್ ಎಂಚ ಮಂಡ ನಮ್ಮ ಟ್ರಂಕ್ ಬುಕ್ಕಿಂಗ್ ಮಲ್ಪೋಡು ನಮ್ಮ ಅವಡೆ ಅದಕ್ಕೆ ಟೆಲಿಫೋನ್ ಎಕ್ಸ್ಚೇಂಜಿಗೆ ನಮ್ಮ ನಂಬರ್ ಇಂಚ ಕರೆ ಮಲ್ತದೆ ಅಕ್ಲೆಗೆ ಟ್ರಂಕ್ ಬುಕ್ಕಿಂಗ್ ಮಲ್ಪೋಡು ಹಿಡಿದ ಬುಕ್ಕ ನಮ್ಮ ಪಾತರ್ನೆ ಅಕ್ಲ ನಂಗೆ ಕನೆಕ್ಟ್ ಮಲ್ತಾನೆ ಹಿಡಿದ ಬುಕ್ಕ ನಮ್ಮ ಅಕಲ್ದ ಪಾತರ್ ನಂಚಿನ ತಿಂದು ಇಂದಟ್ಟೆ ಎಂಚ ಮಂಡ ನಮ್ಮೈತೆ ಮೊಬೈಲ್ಡ್
ಲೋಡ್ ಸ್ಪೀಕರ್ ಪಾತಿರ್ದು ಎಂಚ ಪಾತಿರೋನ ಅವೇ ಟೈಪ್ ಇಂದೆಟ್ಟು ಮೂಲೊಂದು ಮೈಕ್ ಸ್ಪೀಕರ್ ಒಡಿಕೊಂಡು ಇಂದಟ್ಟು ಮೈಕ್ ಪಾತಿರ್ಲಕ್ಕೆ ಇಂಚ ಪಾತಿರ್ನೆ ಕೆಬಿಕ್ ದಿಯಾರಜಿ నేను ಒಂದು ಏನು ಹೈದರಾಬಾದ್ ತಂದು ಹೈದರಾಬಾದ್ ಒಂದು ಬ್ರಿಟಿಷ್ ಮೇಡ್ ಒಂದು ಅಂದರೆ ಮೂಲ ಬರೆದುಂಡು ಮೇಡ್ ಇನ್ ಲಂಡನ್ ಬರೆದೆಲ್ಲ ಉಂಟು ತಲೆ ಓಕೆ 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 ಅಡವೆ ಆ ದೀಪದ ಸಂಗ್ರಹಾಲಯ ತೋರಿ ಒಂಜೊಂಜಿ ಎತ್ತರ ತೂನಗಲ ಶೇ ಕುಡೊಂಜಿ ಮಾರಿ ವಿಶೇಷದಾಗೆನಾಗ ನಮ್ಮ ದುಮ್ಮದ ಕಾಲಡು ಆ ರೇಡಿಯೋಗೆ ಏನೋ ನಿತ್ತಿನತ್ತ ನಾನು ಒಂದು ಕ್ಯಾಸೆಟ್ ಪಾಡ್ದು ನಾಟಕ ಬರೋಕೆ ಬೀಗೋರು ನಿತ್ತ ಅಪ್ಪ ಈ ರೇಡಿಯೋ ಇತ್ತೆ ನಂಗೆ ಭಾರಿ ಕಮ್ಮಿ ಇತ್ತೆದ ಹೊಸದ ಡಿಸೈನ್ಡ್ ಮನ್ಪೇರ ಅಂಡ ನೆಕ್ಕವಿನ ಕಂಪೇರ್ ಮನ್ಪೇರ ಸಾಧ್ಯನೇ ಇಜ್ಜಿ ಈ ರೇಡಿಯೋಲ ಇತ್ತೆ ಮುಲ್ಪ ತೂನಾಗ ಇಂಗ್ಲೇ ಬಾರಿ ಅವು ಎಂಗ ಚೈಲ್ಡ್ಹುಡ್ ಮಾತ ಮೆಮೊರಿ ಅಂಡಿ ಕೊಟ್ರೆ ಇಂದೆಡ್ದಲ ಇರೆಗ್ ಯಾನೇ ತೂಂದೆ ನಂಚಿನ ವಿಶೇಷವಾದ ರೇಡಿಯೋ ನಾನು ಇರೆಗ್ ತೂಪಾವೆ ತೊಲೆ ಇಂದು ಒಂದು ರೇಡಿಯೋ ವಿತ್ ಗ್ರಾಮಫೋನ್ ವಾಲ್ ರೇಡಿಯೋ ಇಂದತ್ತ ಉಲಾಯ್ಡು ವಾಲ್ ರೇಡಿಯೋ ಉಂಡು ಹೈಡ್ ಬುಕ್ ಗ್ರಾಮಫೋನ್ ಮಲ್ಟಿ ಯೂಸ್ ಟೂ ಇನ್ ಒನ್ ನೆಕ್ಕಲೆಪ್ಪೇರು ಬಲೆ ಇಂಚು ಬಲೆ ತುಪ್ಪವೆ ಇಂದತ್ತಲೆ ರೈಟ್ ಸೈಡ್ ಉಪ್ಪುನಂಚಿನ ಇಂದಟ್ಟು ವಾಲ್ ರೇಡಿಯೋ ಒಂದು ವಾಲ್ ರೇಡಿಯೋ ಇಂದಟ್ಟು ಆಕಾಶವಾಣಿ ಇತ್ತದಿರ್ನ ಒಂದು ಬರ್ಪಜಿ FM ಮಾತಾಜಿ ಆಕಾಶವಾಣಿ ಚಾನಲ್ ಮಾತ್ರ ತಿಕ್ಕೋನ ಇಂದಕ್ಕೆ ಇಂದು 4 ಬ್ಯಾಂಡ್ ರೇಡಿಯೋ ವಾಲ್ ರೇಡಿಯೋ ಈ ಮೇಟ್ ಗ್ರಾಮಫೋನು ಒಂದು ಮೇಡ್ ಇನ್ ಜಪಾನ್ ಅಂದು ಇಂದು ತಲೆ ಈ ನಮೂನೆ ಇನ್ನೇನು ವರ್ಕ್ ಮಲ್ಪನೆ ವಾಲ್ಯೂಮ್ ಕೊರ್ಲ ಆ ಸೈಡ್ ವಾಲ್ಯೂಮ್ ಕೊರ್ಲ ಹಾಂ ಆಯ್ದು ಬುಕ್ ಅಂದೆಟ್ಟು ತೊಲೆ ಮೂಲು ಕ್ಯಾಸೆಟ್ ದಿಯರ ಮೂಲು ಒಂದಕ್ಕೆ ಪ್ರೊವಿಷನ್ ಕೊಡ್ತಾರೆ ಒಂದಕ್ಕೆ ಕ್ಯಾಸೆಟ್ ದಿಯರ ಈ ಸೈಡ್ ಎರಡು ಸೈಡ್ ಸ್ಪೀಕರ್ ಕೊಡ್ತಾರೆ ಒಂದು ಸ್ಪೀಕರ್ ಮೂಲ ಸ್ಪೀಕರ್ ಒಂದು ಕ್ಯಾಸೆಟ್ ನಮ್ಮ ಡಿಸ್ಕ್ ಕ್ಯಾಸೆಟ್ ಪ್ಲೇಯರ್ ದಿಯರ ಮುಲ್ಪ ಪ್ರೊವಿಷನ್ ಕೊಡ್ತಾರೆ ಒಂದು ಬಾಕ್ಸ್ದ ಲೆಕ್ಕ ತೂನ ಒಂದು ಡಿಪೈ ಇಂದೇನಿ ಬಟ್ ಈತ್ ಪೊರ್ಲು ಉಂಡು ನಿಂಗೆ ಗೊತ್ತಿದ್ದಾನೆ ಒಂದು RX ಅದು ಬಿಟ್ರೆ ಒಂದು RX 100 ಇತ್ತಗಳ ನೆತ್ತ ಫ್ಯಾನ್ ಫಾಲೋವರ್ಸ್ ಬೇತೇನೇನು ಇಂದತ್ತ ಫ್ಯಾನ್ ಇರ್ ಬಣ್ಣ ಫಾಲೋವರ್ಸ್ ಬೇತೇನಲ್ಲೇರು ಒಂದು 86 ಮಾಡೆಲ್ 86ನೇ ಮಾಡೆಲ್ದ ಕುಡ್ಲಾಗ್ ಪ್ರಭಾತ್ ಆಟೋಮೊಬೈಲ್ಸ್ಗೆ ಲಾಂಚ್ అయినంచిన 25 ಗಾಡಿಲೆಡ್ ಒಂದು ಒಂಜಿ ಗಾಡಿ ಫಸ್ಟ್ 86 ಮಾಡೆಲ್ದು ನಮ್ಮ ಕುಡ್ಲಾಗ್ ಪ್ರಭಾತ್ ಆಟೋಮೊಬೈಲ್ಸ್ ದಾಖಲು ತರಪಡ అయినంచిన 25 ಒಂಜಿ ಬ್ಯಾಚಿದ 25 ಗಾಡಿ ಬರ್ತಂತಂದು ಆ 25 ಗಾಡಿದ ಪೈಕಿಡ್ ಒಂದು ಒಂಜಿ ಗಾಡಿ ಅಂದು ಗಾಡಿ ಕನಪನ ಅಷ್ಟೇ ತವೇನು ವೆಲ್ ಮೇಂಟೈನ್ಡ್ ಈತ್ ಪೊರ್ಲುಡು ದೀವಡತೆ ಅವು ಭಾರಿ ಮಲ್ಲ ಮೆಚ್ಚುಡ ನಿಶ್ಚಿತ ವಿಷಯ ಒಂದು ಬಟ್ರೆ ಬೈಕ್ ಆಯ್ತು ಬೊಕ್ಕ ಒಂದು ಐಡಿಯಲ್ SD ರೋಡ್ ಕಿಂಗ್ ಯಾಕಂದ್ರೆ ಇದಾಗ ಐಡಿಯಲ್ ಜಾವಾ ಪಂಡೇನು ಅಪ್ಪಾಗ ಐಡಿಯಲ್ ಜಾವಾ ಅಂದು ಬರ್ತಂತಂದು ಐಡ್ದು ಬುಕ್ಕ ಹಾಕ್ಲು SD ಕಂಪನಿದ ಹಾಕ್ಲ ಏನು ದೇತೊಂದು ಒಂದು ರೋಡ್ ಕಿಂಗ್ ಅಂದು ಬಂದ ಇಟ್ಟು ಬಿಡಿಯೋದು ರೋಡ್ ಕಿಂಗ್ ಅಂದು ಒಂದು ರೋಡ್ ಕಿಂಗ್ ಅಂದು SD ರೋಡ್ ಕಿಂಗ್ ಒಂದು 1994 1994ನೇ ಮಾಡೆಲ್ದ ಒಂದು ಗಾಡಿಂದು ಈ ಗಾಡಿಯನ್ನು ಆತ್ಮೀಯ ಸ್ನೇಹಿತರ ಏನಂಚಿನ ಗುರುಪ್ರಸಾದ್ ಬಂದ್ಪುನಾರು ಆರು ಬ್ಯಾಂಗ್ಳೂರು ಮಲ್ಲ ಬಿಗ್ ಕಲೆಕ್ಟರ್ ಅದು ಆರಡ 200 ಬೈಕ್ಸ್ ಉಂಡು 200 ಕಲೆಕ್ಷನ್ ಆರ ಬೈಕ್ ಉಂಡು ಆರಡ ಒರಿಯಡನೆ 25 ರೋಡ್ ಕಿಂಗ್ ಬೈಕ್ ಒರಿಯಡನೆ ಒರಿಯದಿರೊಂದೇರು ಆರು ಎಂಕ್ ಪ್ರೀತಿಡಿ ಈ ಬೈಕನ್ನು ಕೊರಿಯರಾರು ಈ ಬೈಕ್ಡಾರು ಜಮ್ಮು ಕಾಶ್ಮೀರ ಲೇ ಲಡಾಖಗೆ 2 ಸರ್ತಿ ಪೋದು ಬತ್ತೇರು ಈ ಬೈಕ್ಡ್ ರನ್ನಿಂಗ್ ಡೇ ಪೋದು ಬತ್ತೇರು ಇದು ಇತ್ತು ನಮ್ಮ ಕೀಬೋರ್ಡ್ ಅತ್ತ ಭಜನೆ ತಲ್ಪ ಮತ್ತು ಹಾರ್ಮೋನಿಯಂ ತೊಗೊಂಡು ಅವು ಖಾಲಿ ಒಂಜಿ ನಮ್ಮ ಈತಿಲೆ ಪೆಟ್ಟಿಗೆ ತಲಗ ನಮಗೆ ತೋಜುನು ಅಂಡ ಇಂದೊಂಜಿ ನೆತ್ತದ ವಿಶೇಷತೆ ಬಿಟ್ರೆ ಒಂದು ಸುಮಾರು ಒಂದು 200 ವರ್ಷ ಆತನು ಇದಕ್ಕೆ ಈ ಹಾರ್ಮೋನಿಯಮ್ಗೂ ಇಂದು ಯಾನು ಕೊರ್ನ ಪತೊಂದು ಬಂದಾಗ ಯಾನು ದತ್ತೊಂದು ಬಂದಾಗ ಒಂದು ವರ್ಕಿಂಗ್ ಡೇ ಜಾಂಡ್ ಇನ್ನೇನು ಏನು ನಮ್ಮ ಕುಡ್ಲಾಡು ಹಾರ್ಮೋನಿಯಂ ರಿಪೇರಿದಾರು ನಮ್ಮ
ಕಂಕನಾಡಿ ರೈಲ್ವೆ ಸ್ಟೇಷನ್ ಅಲ್ಪ ಉಲ ಎಲ್ಲರೂ ರಿಪೇರಿ ಮಲ್ಪುನಾರು ಉಳ್ಳೇರು ಪ್ರಾಯದಾರು ಆರು ಹಿಡ್ಕೊಂಡೋದು ಇನ್ನೇನು ರಿಪೇರಿ ಮಲ್ತು ಕೊರಲೆ ಪಂಡೆ ಆರು ಇನ್ನೇನು ಉಲ ಏತ ಪೂರ ಇನ್ಸ್ಟ್ರೂಮೆಂಟ್ದಂದು ಪೂರ ಓದುತ್ತಾನೆ ಪೂರ ಕದೆಲ್ದತ್ತಂದು ನಾವು ಆರು ಸುಮಾರು ಒಂಜಿ ಪ್ರಯತ್ನ ಪಟ್ಟದ್ದು ಒಂಜಿ ತಿಂಗಳು ಅವಧಿ ದೇತಂದು ಇನ್ನೇನಕ್ಕೆ ರಿಪೇರಿ ಮಲ್ತು ಕೊರಿಯರು ಅಪಗ ನಾನು ಅರ್ಧ ಕೇಂಡೆ ಇಂದಕ್ಕೆ 7 ವರ್ಷ ಪರತ್ತಂದು ಅರ್ಧ ಕೇಂಡೆ ಇಂದಕ್ಕೆ ಆರ್ನ ಒಂಜಿ ಅನುಭವದ ಪ್ರಕಾರ ಒಂದು 200 ವರ್ಷ ಒಂದಕ್ಕೆ ಪರತ್ತು ಪಂಡೇರು ಒಂದು ಇಂಚ ಒಂದು ಪಂಡ ನಮ್ಮ ಇಂಚ ಕುರ್ಶಿ ಸ್ಟೂಲ್ ಹಿಡ್ದು ನಮ್ಮ ಇನ್ನೇನು ಪೆಡ್ಲ್ ಮಲ್ಪೋನೆ ಸ್ಟಿಚಿಂಗ್ ಮಿಷನ್ ಪೆಡ್ಲ್ ಬರ್ಪೋಣತೆ ಅಂಚ ಪೆಡ್ಲ್ ಮಲ್ತೊಂದು ಇನ್ನೇನು ಬರ್ಸವನೆ ಕೈಟ್ ಇಜ್ಜಿ ಕಾರ್ಡ್ ನಮ್ಮ ಪೆಡ್ಲಿಂಗ್ ಮಲ್ಪನೆ ಕಾರ್ಡ್ ಈ ಟೈಪ್ ಬರ್ಸವನೆ ಇದಕ್ಕೆ ಪೆಡಲ್ ಹಾರ್ಮೋನಿಯಂ ಬರ್ತಾರೆ ಲೆಗ್ ಹಾರ್ಮೋನಿಯಂ ಅಂದು ಲೆಪ್ಪೇರು ಓಕೆ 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 ಒಂದು ಪಂಡ ಇವ್ರಿಗೆ ದುಂಬದ ಕನ್ನಡ ಮತ್ತು ಡ್ರಾಮಾ ನಾಟಕ ಕಂಪನಿ ದಾಖಲೆ ಪೂರ ಇವ್ರಿಗೆ ತಿರುತು ಕುಲೊಂದು ಬಾರ್ಸಾರ ಅಪ್ಪ ಜೊತೆ ಹೈಕ್ ಬಾಡೋದು ಇಂಚ ಮಿತ್ತು ಕುಲೊಂದು ಬಾರ್ಸವನ ಚೆನ್ನ ಈ ರೀತಿ ಯಾಕಡೆ ಪಂಡಾರ್ದು ಆಯ್ತಾ ಇತ್ತದ ಕೀಬೋರ್ಡ್ ಬದಲಿಗೆ ಒಂದು ಮಂಡೆಗೆ ಮಾತ್ರ ಮೆಚ್ಚೋಟ ನಮ್ಮ ಅವೇ ಇಂದು ನಮ್ಮ ಚಾವಡಿ ಐತೆ ಬಟ್ರೆನ ಆ ಹುಲಾಯಿ ನಮ್ಮ ರೂಮು ಪೋಂಡಲ್ಲ ನಂಗೆ ತೋಜುನಾರ ಸಂಗ್ರಹದ ಅವಂಜಿ ವಿಷಯಲೇ MEB 6561 ಅಂಚನೆ ಸೈಕಲ್ ಬಟ್ರೆ ಈಜಿ ಇಂದು ಸುವೇಗ ಮೊಪೆಡ್ ನಮ್ಮ ಇರ್ನ TVS ಒಂದು ಬರ್ತನತೆ ಲೂನಾ ಬೈದನತೆ ಲೂನಾ ಬರ್ಪ್ ನಡೆದು ದುಂಬು ಒಂದು 1960 ಮಾಡೆಲ್ 1960 ಮಾಡೆಲ್ದ ಸುವೇಗ ಪಂಡು ಈ ಗಾಡಿದ ಪುದರ್ ಒಂದು ಮೇಡ್ ಇನ್ ಫ್ರಾನ್ಸ್ ಒಂದು ಓಕೆ ಒಂದು ಫ್ರಾನ್ಸ್ ದಾಖಲೆ ತಯಾರು ಮಲ್ತಾನಂಚಿನ ನಮ್ಮ ಸುವೇಗ ಮೊಪೆಡ್ ಒಂದು ಸೈಕಲ್ ಟೈಪ್ ನಾನು ಇಂಚ ಮಲ್ತು ಸ್ಟಾರ್ಟ್ ಮಾಡ್ಕೊಡಿ ಇಂಚ ಪೆಡಲ್ ಮಲ್ತು ನಮ್ಮ ಸ್ಟಾರ್ಟ್ ಮಾಡ್ಕೊನೆ ಅಪ್ಪ ಕಿಕ್ಕಿಜ್ಜಿ ಪೆಡಲ್ ಮಲ್ತು ಸ್ಟಾರ್ಟಿಂಗ್ ಆಡ್ಬೇಕಂದ್ರೆ ರನ್ನಿಂಗ್ ಪೋಪುನೆ ಇರಿಗೆ ಇಂದೆತ್ತು ಒಂದೊಂದು ಪೆಟ್ರೋಲ್ ಟ್ಯಾಂಕ್ ಈ ಪೆಟ್ರೋಲ್ ಟ್ಯಾಂಕ್ದು 1 ಲೀಟರ್ ಕೆಪಾಸಿಟಿ 1 ಲೀಟರ್ಗೆ 110 ಕಿಲೋಮೀಟರ್ ಮೈಲೇಜ್ 1 ಲೀಟರ್ ಪೆಟ್ರೋಲ್ 110 ಕಿಲೋಮೀಟರ್ ಮೈಲೇಜ್ ಬರ್ಪುನಂಚಿನ ಈ ಗಾಡಿದ ಒಂದು ವಿಶೇಷತೆ ಐಡ್ಲ ಈ ಗಾಡಿದ ಭಾಳ ವಿಶೇಷತೆ ಪಂಡ ಒಂದು ಇತ್ತ ಸಮೇತ ಇರಿಗೆ 60 ಪಂಡ ಇತ್ತೆ ಆಲ್ಮೋಸ್ಟ್ 64 ವರ್ಷ ಅಂಡಿ ಈ ಗಾಡಿಗೆ ಒರಿಜಿನಲ್ ಪೇಂಟೆಡ್ ಉಂಡು ಇತ್ತಲ್ಲ ಈ ಗಾಡಿ ಒಂದು ಪೇಂಟ್ ಒರಿಜಿನಲ್ ಶೋರೂಮ್ ಹಿಡಿದು ಕಂಪನಿ ಹಿಡಿದು ಬತ್ತನಂಚಿಂದನೇ ಪೇಂಟ್ ಒಂದು ಆ ಹಿಡ್ದು ಬುಕ್ಕ ಈ ಬಟನ್ ಹಾರ್ನ್ ಬಟನ್ಸ್ ಗ್ರಿಪ್ ಕವರ್ ಆ ಹಿಡ್ದು ಬುಕ್ಕ ಕ್ಲಚ್ ಲಿವರ್ ಓಲ ಚೇಂಜ್ ಮಾಡ್ತದೆ ಒರಿಜಿನಲ್ ಎತ್ತನು ಒಂದು ಏನು ಪಂಡತೆ ಎರಡು ಯಾರು ಯಾಕಡೆ ಏನು ಆತ್ಮೀಯರ ಏನು ಗುರುಪ್ರಸಾದ್ ಸರ್ ಪಂಡದು ಆರ್ನ ಕಲೆಕ್ಷನ್ ಇರ್ತದೆ 6 ಇಂಚನೇ ಆರ್ನ ಆಫೀಸ್ ಕ್ಯಾಬಿಂದ ಉಳ್ಳಾಯ್ಡು ದೀದುತ್ತೀರಿ ಆರೆಂಕ್ ಭಾರಿ ಜಾಗ್ರತೆ ದೀದೊಲೆ ಮಾಡೋದು ಪಂಡೇರು ಅದಕ್ಕೋಸ್ಕರ ನಿನ್ನ ಇಲ್ಲದ ಉಳ್ಳಾಯ್ಡು ಬರೀಟ ಅದು ಭಾರಿ ಶೋಕ್ ಅದು ಜಾಗ್ರತೆ ದೀತ ದಯಪಂಡ ಆರೆಂಕ್ ಒಂಜಿ ಪ್ರೀತಿ ಮೋಕೆಡು ಕೊಡ್ತಾನೆ ಅಂಚಿನ ಗಾಡಿ ಆರು ಎಪಾಂಡ್ ಒಂಜಿ ಅನ್ನಾಡೆ ತುಯ್ಯರ ಬತ್ತಂಡ ಯಾನ ಇನ್ನು ಒಟ್ರಾಸಿ ಒಂಜಿ ಕಡ್ಡಿಟ್ಟುಕೊಂಡದು ಒಂಜಿ ದಕ್ಕಂಡ ಆರೆಂಗ್ ಮಸ್ತ್ ಬೇಜಾರವು ಐಕ್ ಬಿಡೋದು ಭಾರಿ ಜಾಗ್ರತೆ ಈ ಗಾಡಿ ಒಂಜಿ ಇಲ್ಲದ ಉಳ್ಳಾಯ್ಡು ಒಂಜಿ ಮೂಲೆಡು ದೀದೊಂದೆ ಸಂಗ್ರಹದ ಒಟ್ಟಿಗೆ ಐತೆ ಭಕ್ತಿ ಪ್ರೀತಿ ಆ ಪ್ರೀತಿ ಬಿಡು ನಂಗೆ ಆ ಪ್ರೀತಿ ನಮ್ಮ ಯಪ್ಪ ಒವ್ವೇ ವಸ್ತು ಹೊಡಿತ ಗಡಿಯಾರಪ್ಪು ಅಥವಾ ನಮ್ಮ ಮೋಪೆಡ್ಪು ಬೈಕಪ್ಪು ಸ್ಕೂಟ್ರಪ್ಪು ಒವ್ವೇಪು ನಮ್ಮ ಇನ್ನು ಆ ಪ್ರೀತಿದು ನಂಗೆ ನಮ್ಮ ತೂಯಂದಾಂಡ ಆಟೋಮೆಟಿಕ್ ಅದು ನಂಗೆ ಐಟು ಪೂರಲ್ಲ ನಂಗೆ ಅಟ್ಯಾಚ್ಮೆಂಟ್ ಬರ್ಪುಂಡು ಅಂದು ಕುಡಂಜಿ ರೂಮ್ ಬಲೆ ಒಂದು ತುಲೆ ನಮ್ಮ ಈ ಕರೆಂಟ್ ಬ್ಯಾಟ್ರಿ ಮತ್ತು ಬರ್ಫು ನಡೆದು ದುಂಬುದ ಇಂಚಿದ ಇಂದಕ್ಕೆ ಗ್ರಾಮಫೋನನ್ನು ಪನ್ಪೇರು ಇಂದಕ್ಕೆ ಒವ್ವೇ ಒಂದು ಬ್ಯಾಟ್ರಿ ಅವಾರ್ಡ್ ಅಥವಾ ಕರೆಂಟ್ದ ಸೈಡ್ ಅದನ್ನು ವರ್ಕ್ ಆಪುನಿತ್ತು ನಡಪುನಂಚಿನ ಇತ್ತು ಇಂದೇ ತೊಲೆ ತ್ಯಾನಿ ತಿಂದಕ್ಕೆ ಕೀ ಕೊರೊಂದುಲ್ಲೆ ಇಂದೇನು ಗ್ರಾಮಫೋನಿಗೆ ಕೀ ಕೊರ್ಪುನೆ ಕೀ ಕೊರ್ದಾದು ಪ್ಲೇ ಮಾಡ್ತಾನೆ ಇರಾಗಿ ಸಾಂಗ್ ಬರ್ಕೊಂಡು ಇಂಚಿನ ಏದು ಸಂಗ್ರಹ ಬಂದ್ರೆ ಸರ್ ಅಲ್ಪ ಅಂಜೆಂಡು ಇಂದು ಒಂಜೇನ ಸರ್ ಅಂದು ಡಬಲ್ ಹಾರ್ನ್ ಒಂದಕ್ಕೆ ಉಂಡತ್ತೆ ಇರಾಗಿ ಈ ಹಾರ್ನ್ ಭಾರಿ ರ್ಯಾರ್ ಒಂದು ಮಾತ ಗ್ರಾಮಫೋನ್ಗಳು ಸಿಂಗಲ್ ಒಂದೇ ಬರ್ಪನೆ ಇಲ್ಲಿಗೆ ಸಿಂಗಲ್ ಮೈಕೆ ಬರ್ಪನೆ ಇಂದಕ್ಕೆ ಮೈಕ್ ಬಂದ್ಪೇರು ಇಂದಕ್ಕೆ ಗ್ರಾಮಫೋನ್ ಮೈಕ್ ಅಂತ ಬಂದ್ಪೇರು ಇಂದಕ್ಕೆ
ಇಂದುಲ ಈ ತಗಡಿಗೆ ಭಾರಿ ವಿಶೇಷತೆ ಉಂಡು ಒಂದು ಬ್ರಾಸ್ ಮೆಟಲ್ ಪಂಡ ಅದಕ್ಕೆ ನಾಗ ತಗಡು ಪಣ್ಪೇರು ಇದು ಕೇರಳದ ಭಾಷೆಯಲ್ಲಿ ಪಣ್ಪಂಡ ಮಲಯಾಳಿ ಭಾಷೆಯಲ್ಲಿ ಪಣ್ಪನೆ ಅಂದ್ರೆ ಅದಕ್ಕೆ ನಾಗ ತಗಡು ಮಲ್ತನಂಚಿನ ಇದಕ್ಕೆ ಮೆಟಲ್ದ ಮಲ್ತನಂಚಿನ ಮೈಕ್ ಒಂದು ಐಡ್ದಾದ ಇಂದಿಟ್ಟು ಆತ ಪರ್ಫೆಕ್ಟ್ ಸೌಂಡ್ ಎಫೆಕ್ಟಿವ್ ಬರ್ಪುಂಡು ಕ್ಲಿಯರಿಟಿ ಬರ್ಪುಂಡು ఇట్లా ఇరిగింది మాతా గ్రామఫోన్లో సింగల్ మైక్ ಬರ್ಪನೆ ಒಂದು ಡಬಲ್ ಮೈಕ್ ಇದಕ್ಕೆ ರೆಡ್ ಮೈಕ್ ಉಂಟು ಇದಕ್ಕೆ ಒಂದು ಮೇಡ್ ಇನ್ ಜಪಾನ್ ಒಂದು ಅವು ಸ್ವಿಟ್ಜರ್ಲ್ಯಾಂಡ್ ಮೇಡ್ ಇನ್ ಸ್ವಿಟ್ಜರ್ಲ್ಯಾಂಡ್ ಒಂದು ಮೇಡ್ ಇನ್ ಜರ್ಮನಿ ಇತ್ತನಂಗೆ ಸೋಷಿಯಲ್ ಮೀಡಿಯಾ ಉಂಡು ಮೊಬೈಲ್ ಓವುಲ ಉಂಡು ನಂಗೆ ಏಪಲ್ ಎಂಚೆಲ್ಲ ಕನೆಕ್ಟ್ ಮಾಡ್ಕೊಳ್ಳಿ ಮುಳ್ಪಾಡ್ದು ದುಬೈ ಆಯ್ತು ಓವು ದೇಶದ ಇತ್ತಂದಲ್ಲ ಅಂಡ ಅಪಗದ ಕಾಲಾಡು ನೀನೇ ನಮ್ಮದು ಬದುಕಿನ ಪೋಸ್ಟ್ ಬ್ಯಾಕ್ಸ್ ಅಂದು ಲೆಟ್ರ್ ಪಾಡ್ದು ಲೆಟ್ರ್ ನಮ್ಮ ಒಂಜಿ ಊರದ್ದು ನನ್ನೊಂಜಿ ಊರಿಗೂ ಸಂಪರ್ಕ ಮಲ್ತದು ಒರಿಯನ ಯೋಗಕ್ಷೇಮ ವಿಚಾರ ಮಲ್ಪೊಡಂದಾಂಡ ಇಯರ್ಫೋನ್ ಲೆಕ್ಕ ಇತ್ತೆ ಫೋನ್ಲು ಉಂಡು ಮೊಬೈಲ್ ಉಂಡು ಪೂರಾ ಫೆಸಿಲಿಟಿಲು ಉಂಡು ಅಪಗದಾಲಜ್ಜಿ ನಮ್ಮ ಕೈಟ್ ಲೆಟ್ರ್ ಬರೆದು ಪೋಸ್ಟ್ ಬಾಕ್ಸ್ ಪಾಡ್ದು ಪೋಸ್ಟ್ ಬಾಕ್ಸ್ ಪೋಸ್ಟ್ ಆಫೀಸ್ ಇರೋದು ಪೋಸ್ಟ್ ಮ್ಯಾನ್ ನಂಗೆ ಬರ್ತದೆ ಆ ಪತ್ರನ ಕೊರ್ನೆಡ್ದು ಬುಕ್ಕನೆ ಆ ವ್ಯಕ್ತಿನ ಯೋಗಕ್ಷೇಮ ಮಾಡು ನಂಗೆ ತಿರುಳು ನಂಚಿನ ಒಂಜಿ ಕಾಲತ್ತಂದು ಸ್ವಲ್ಪ ಸಂಗ್ರಹ ಒಂದು ರಾಜಸ್ಥಾನದ್ದು ಓಕೆ ಏತ್ ಜನಕ್ಕೆ ಕಾಗಜಿ ಬಾರ್ದಾರ ಏರೇ ಗೊತ್ತು ಬಟ್ರೆ ಕುಟುಂಬ ತುಯ್ಯ ಮುಲ್ಪ ಒಂಜಿ ಇರ್ಡ ಗಂಟೆ ಉಂಡಿಗೆ ಬಟ್ರೆ ಒಂಜಿ ವಿಶೇಷತೆ ಓಂಕಾರ ಗಂಟೆ ತಪ್ಪಬೇನೆ ನಾರ್ಮಲ್ ಗಂಟೆ ಅಂತ ಸ್ವಲ್ಪ ವಿಶೇಷತೆ ಬಟ್ರೆ ಒಂದು ಒಂದಕ್ಕೆ ಓಂಕಾರ ಗಂಟೆ ಅಂತ ಮಣ್ಪೇದ ಒಂದಕ್ಕೆ ಒಂದು ಯಾನು ಏನ ಚಿಕ್ಕಪ್ಪ ಒಂಜಿ ಆಜಿ ತಿಂಗಳು ಪಿರವು ನೇಪಾಳಗೆ ಬೋದುತ್ತೇರು ಪಶುಪಾತಿನಾಥನ ದರ್ಶನ ಬೋದುತ್ತೇರು ಅಲ್ಲಿ ಪಡೆದು ಬಂದಾಗ ಎಂಕ್ ಇಂಚಿನ ಗಂಟೆ ಉಂಡು ಪಂಡ್ದು ಎಂಕ್ ಗೊತ್ತುತ್ತದೆ ಅನ್ನ ಮೂಲು ಊಳು ಯಾನು ಮಸ್ತ್ ದಿಕ್ಕರು ನಾಡಿ ನಮ್ಮ ಬೈಲುಕೊಪ್ಪೆ ಟಿಬೆಟಿನ್ ಕಾಲೋನಿ ಉಂಡು ಕುಶಾಲನಗರ ಅವ್ಲು ನಾಡಿ ಹುಡೊಂಜಿ ನಮ್ಮ ಶಿರ್ಸಿದ ಕೈತಲ್ಲ ಒಂಜಿ ಟಿಬೆಟಿನ್ ಕಾಲೋನಿ ಉಂಡು ಅವ್ಲು ನಾಡಿ ಓಲ್ ನಾಡಲ್ಲಿ ಎಂಕ್ ತಿಕ್ಕಿ ಅವಾಗ ಆಡಲ್ಪ ಪೋದ್ಪುನ ಇಂಚಿನ ಒಂಜಿ ಐಟಮ್ ಉಂಡು ಇದು ಉಂಡ ಅಂದ ತೂದು ಬಲೆ ಮಾಡಿದೆ ಏನಾರಿಗೆ ವಾಟ್ಸಪ್ ಹುಡು ಕಡಪುಡುತ್ತೆ ಅವಾಗ ಅವಲಾರು ಉಂಡದೆ ಒಂದು ತೊಲೆ ಈ ನಮ್ಮನೆ ನಮ್ಮ ಇದಕ್ಕೆ ಟಚ್ ಮಾಡ್ತದೆ ಇದಕ್ಕೆ ಓಂಕಾರನಾದ ಓಂ ನಮ್ಮ ಏತ್ ಬರ್ತದೆ ತೊಲೆ ಇತ್ತೆಲ್ಲ ಮುಗಿತು ಓಂ ಒಂದಾಯ್ತಾ ಆ ನಾದ ತೊಲೆ ಇತ್ತೆಲ್ಲ ಬರೋದುಂಡು ಓಂ ಇಂದು ಧ್ಯಾನ ಮಲ್ಪುನಂಚಿನ ಸಂದರ್ಭ ಟಿಬೆಟಿಯನ್ಸ್ ಪೂರ ಇಂದಿನ ಉಪಯೋಗ ಮಾಡ್ತಾರೆ ನಮ್ಮ ಮನಸ್ಸು ಶುದ್ಧಿಗೆ ಒಂಜಿ ಮನಸ್ಸು ಇಂಜಿನ ಒಂಜಿ ನಿರ್ಮಲವಾದ ಫೋಟೋ ಮಾಡೋದು ಇಂಜಿನ ಉಪಯೋಗ ಮಾಡ್ತದೆ ಮಲ್ಪೇರಕ್ಕೆ ಓಂಕಾರ ಗಂಟೆ ಅಂತ ಮಲ್ಪೇರಕ್ಕೆ ಆ ಒಂಜಿ 25 ಪೀಸ್ ತರ್ಪಡ್ದತ್ತೆ ಅವು ಪೂರ ಖಾಲಿ ನನಗೆ 2 ಪೀಸ್ ನನ್ನ ಕಲೆಕ್ಷನ್ಗೆ ದೀಡೋದಂತೆ ನಾರ್ಮಲ್ ಅದು ನಮ್ಮ ಟೇಬಲ್ ಫ್ಯಾನ್ ಮತ್ತು ಒಂದು ಇತ್ತದ ನೆಟ್ ಅದು ಒಂದೊಂದು ಬಾರಿ ಪೊರ್ಲು ಐಡಿಲ್ಲ ಭಾರಿ ವಿಶೇಷತೆ ಅಂದಟ್ಟು ದಾದ ಮಂಡ ಇಂದಟ್ಟು ಈತ ಯಾನೆ ಕಡೆ ಇರ್ಪಂಡೆಗೆ ಗ್ರಾಮಫೋನ್ ತುಪ್ಪಾಯ ಕರೆಂಟ್ ಬ್ಯಾಟ್ರಿ ಚಾಲಿತವಾದ ಒಂದು ಓವು ಆಪನಂಚಿನತ್ತು ಒಂದು ಕೆರೋಸಿನ್ ಫ್ಯಾನ್ ಬಂಡ್ಪೇರೆ ನೆಕ್ ಒಂದು ಚಿಮ್ನಿ ಎಣ್ಣೆದ ಸೈಡ್ ಅಂತಲೇ ಒಂದು ಚಿಮಿಣಿ ಗೂಡು ಒಂದಕ್ಕೆ ಈ ಚಿಮಿಣಿ ಗೂಡದಲ್ಲ ನಮ್ಮ ತೊಲೆ ಈಡೆಗೆ ನಮ್ಮ ಕೆರೋಸಿನ್ ಮೈತದೆ ಮೂಲ ಬತ್ತಿಲು ತೊಲೆ ಅಂದತ್ತ ಬತ್ತಿಲು ಈ ಬತ್ತಿಗೆ ನಮ್ಮ ಒಂದು ಇಂದತ್ತ ಬರ್ನಾಲ್ ಈಡೆ ನಮ್ಮ ಇಂದಕ್ಕೆ ದಾಯ್ತ ತೂಕೋರ್ದು ನಮ್ಮ ಇಂದೇನು ನಮ್ಮ ಮೂಲು ಆಯ್ತ ಗೂಡುಂಡು ಈ ಗೂಡ್ದವಲ ನಮ್ಮ ಇಂಚ ದೀದಾನಾಗ ಈ ಫ್ಯಾನ್ ಮೂಲು ಪಿಸ್ಟನ್ ಮೂಡು ಇಂದಕ್ಕೆ ಪಿಸ್ಟನ್ ಕೊರ್ತಾರೆ ಪಿಸ್ಟನ್ ಮುಖಾಂತರ ಒಂದು ತಿರ್ಗ್ಯಾರ ಶುರು ಹಾಕೊಂಡು ಇತ್ತ ನಮ್ಮ ಕೆರೋಸಿನ್ ಈ ಜನರಿಗೆ ತೂಪದೋಲಿ ಇತ್ತಲ ವರ್ಕಿಂಗ್ ಕಂಡೀಷನ್ ಪಿಸ್ಟನ್ ಮುಖಾಂತರ ಒಂದು ತಿರುಗುನೆ ಇಂದಕ್ಕೆ ಸುಮಾರು ಒಂದು 100 ವರ್ಷದ ಇತಿಹಾಸ ಇಂದಕ್ಕೆ ಒಂದು 100 ವರ್ಷದ ಮಿತ್ ಭಾರತದ ಒಂದು ಫ್ಯಾನ್ ಒಂದು ಒಂದೆಲ್ಲ ವರ್ಕಿಂಗ್ ಒಂದೆಲ್ಲ ಅಂಚನೆ ಒಂದು ಮೇಡ್ ಇನ್ ಇಂಗ್ಲೆಂಡ್ ಒಂದು ಡಬಲ್ ಸೈಡ್ ರೆಡ್ ಸೈಡ್ ಬ್ಲೇಡ್ ಕೊಡ್ತಾರೆ ಒಂದು ರೆಡ್ ಸೈಡೆಲ್ಲ ಫ್ಯಾನ್ ತಿರ್ಕೊಂಡಿರೋದು ರೆಡ್ ಸೈಡ್ಲ ಗಾಡಿ ಬರ್ಪುಂಟು ಎಂದಕ್ಕೆ
ಇದಕ್ಕೆ ಡಬಲ್ ಸೈಡ್ ಬ್ಲೇಡ್ ಫ್ಯಾನ್ ಅನ್ನು ಪನ್ಪೇರು ಒಂದು ಭಟ್ರೆ ಒಂದು ಪಿತ್ತಲೆನಾ ಪಿತ್ತಲೆ ಪ್ಯೂರ್ ಬ್ರಾಸ್ ಒಂದು ಪ್ಯೂರ್ ಬ್ರಾಸ್ ಕವರ್ ಬ್ಲೇಡ್ ಬಾಡಿ ಪೂರ ಪ್ಯೂರ್ ಬ್ರಾಸ್ ಅದ ಓಕೆ ನಮಗೆ ಚಾವಡಿ ಬಾರಿ ಮಲ್ಲ ರೆಡ್ ಗಡಿಯಾರ ತುಯ್ಯ ಆನ ಒಂದು ಅವೆಡ್ದಲ್ಲ ಮಲ್ಲ ಗಡಿಯಾರ ಒಬ್ಬ ಕೈಗೆ ఎక్కువ ಒಂದು 10 ಫೀಟ್ ಹೈಟ್ ಉಂಡು ಇರಿಗೆ 45 ಇಪ್ಪೈನಂಚಿನ 6.5 ಆಜರೆ ಅಡಿತ ನನ್ನೊಂಜಿ 7 ಅಡಿತ ಒಂದು 10 ಫೀಟ್ ಎತ್ತರದ ಗಡಿಯಾರ ಅಂದು ಇದಕ್ಕೆ ಫ್ರೆಂಚ್ ಕ್ಲಾಕ್ ಮಾಡ್ತಾರೆ ಒಂದು ಮೇಡ್ ಇನ್ ಫ್ರಾನ್ಸ್ ಅಂದು ಇಂದೆಟ್ಟು ತಾರೀಕು ಬುಕ್ಕ ಗಂಟೆ ರೆಡ್ ಆಪ್ಷನ್ ಉಂಡು ತುಲೆ ಇಂದೆಟ್ಟು ರೋಮನ್ ಲೆಟರ್ ಬರುತ್ತನಂಚಿನ ಒಂದು ಗಂಟೆ ತೊಯ್ಪೋನುಂಡು ಆಡಿದಕ್ಕೆ ಎಲ್ಲಿಗೆ ತೋರೆ 1 2 3 ತೊಯ್ಪೋನುಂಡತೆ 1 2 30 ಇರೆಗೆ ಉಂಡತೆ ಅವು ಡೇಟ್ ತೊಯ್ಪೋನಪ್ಪನೆ ಒಂದು ಇರೆಗೆ ಇಂದೆಕ್ಕಲಂಚನೆ ಇಂದೆಕ್ಕೆ ಉಳಾಯಿ ತುಲೆ ಮೂಲು ಸ್ವಲ್ಪ ರೆಡ್ ತೊಲೆ ತೂಕ ಇಂಚ ಗುಂಡದ ಲೆಕ್ಕ ಉಂಡತೆ ಒಂದು ಈ ತೂಕದ ವೆಯ್ಟದ ಸೈಡ್ ಒಂದು ನಡಪನಂಚಿನ ಗಡಿಯಾರ ಒಂದು ಒಂದು 150 ವರ್ಷ ಪರತ್ತೊಂದು 150 ಇಯರ್ಸ್ ಓಲ್ಡ್ 150 ವರ್ಷ ಪರತ್ ಗಡಿಯಾರ ಇನಿಕಲ ಆ ಮಿಷನ್ ಉಂಡತೆ ಸೀಲ್ಡ್ ಇನಿಕಲ ಓಪನ್ ಆತಜಿ ಅಪಗತ ತಂತ್ರಜ್ಞಾನ ಎಂಚತ್ತನಂತೂಲೆ ಇದು ಫ್ರಾನ್ಸ್ ದಾಖಲೆ ಮಲ್ತನಂಚಿನ ಗಡಿಯಾರ ಇನಿ ಮುಟ್ಟಲ ಹೊರಲ ಯಾನು ಪಂಡ ಎಲ್ಲ ನಂಬೇರು ಅಂಡ ಎಂಕ್ ಗೊತ್ತು ನಾವು 150 ವರ್ಷ ಅಂಡಿ ಗಡಿಯಾರಾಗ ಇನಿ ಮುಟ್ಟಲ ಅವು ಆಯ್ತಾ ಮಿಷನ್ ಐಕ್ ಸೀಲ್ಡ್ ಬಂದಾಗ ಕಂಪನಿ ಬಂದಾಗ ಐಕ್ ಸೀಲ್ಡ್ ಮಾಡ್ಪೇರು ಆ ಸೀಲ್ಡ್ ಲಾಕ್ ಸಮೇತ ಓಪನ್ ಆತಿಜಿ ಆಯ್ತಾ ಒಂದು ಏನ ಗುರುಕುಳು ಏನ ಎಂಕ್ ಈ ಇಂದಿನ ಪೂರ ಎಂಕ್ ಕಲ್ಪಾದ ಕೊರ್ತನಂಚಿನ ಏನ ಗುರುಕುಳು ಶ್ರೀಯುತ ರವಿಶಂಕರ ಶಾಸ್ತ್ರಿ ಹೇಳೋದು ಉಳ್ಳೇರು ಆರು ಎಂಕ್ ಇಂಚ ಉಂಡೋದು ಮಂಡ್ಯರು ಅಂಚ ಯಾನ್ಲ ಆರ್ಲ ತಾಂಜಾವೂರಿಗೆ ಹೋದು ತಮಿಳ್ನಾಡು ನೀನು ಪತ್ತೊಂದು ಬತ್ತ ಆರು ಎಂಕ್ ಕೊರಪಾಯಿನಂಚಿನ ಗಡಿಯಾರ ಇರು ಕೇಂಡವು ಅತಿಶಯೋಕ್ತಿ ಒಂದು ಎಂಕ್ ತೋಜುಂಡು ಇಂದಕ್ಕೆ ಯಾನು ಸುಮಾರು 2.5 ಲಕ್ಷ ರೂಪಾಯಿ ಕೊರತೆ ಈತ್ ಸಂಗ್ರಾಮ ಅಂತಾರೆ ಈತ್ ಕಾಸು ಬಡಿ ಅಂತಾರೆ ಒಂಜಿ ಮರ್ಲಂದು ಪಣ ಮಸ್ತ್ ಜನ ಮಣ್ಪೇರು ಆಗ ದಾನ ಆಗ ಕಾಸದ ಅಹಂಕಾರ ಕಾಸದ ಮರ್ಲು ಅಂಡ ಏರು ಎಂಚಿನ ಪಂಡರ ಎಂಕೊಂಜಿ ಎನ್ನ ಎಂಚಿನ ತೃಪ್ತಿ ಆತ್ಮತೃಪ್ತಿ ಎನ್ನ ಸಂತೋಷಗೋಸ್ಕರ ಏನು ಮಲ್ಪನೆ ಮಸ್ತ್ ಜನ ಬರ್ತದೆ ಮಸ್ತ್ ಜನ ಇಂದ ತೂದು ಸಂತೋಷ ಪಡೆ ಅಂದು ಹೋಗ್ತಾರೆ ಈ ರೀತಿ ತುಯ್ಯರು ಈರು ಬರ್ಪಣದ ತುಂಬ ಪ್ರಾಯದಾಕ್ಲು 3 ಜನ ಅಜ್ಜನಾಕ್ಲು ಬತ್ತಿರ್ತಾರೆ ಇರು ತುಯ್ಯರು ಆರ ಗಡಿಯಾರದ ಇಂಥ ಮುದೆರಡು ಇಂಚ ಉಂತದ ಬುಟಟ್ಟು ಉಂತದಾರು ಏತು ಬರುತ್ತೆ ಇಂದೇನ ತುಯ್ಯರು ಇರ್ಲ ಇರ್ನ ಎದುರುಡೆ ಕಣ್ಣ ಎದುರುಡೆ ಇರು ಬರ್ಪು ನಡೆದು ಆಕ್ಲು 1 ಗಂಟೆ ತುಂಬ ಬರ್ತೇವೆ ಆಕ್ಲು ಒಂಜಿ ಬತ್ತದ ಆಕ್ಲ ಸಂತೋಷ ಪಡೆದಾರೆ ಆಕ್ಲು ತೂದು ಸಂತೋಷ ಪಡೆ ನಂಕಲ್ ಒಂಜಿ ಸಂತೋಷ ಐಕ್ ಬೆಲೆ ಕಟ್ಟಿರೋ ಸಾಧ್ಯಜಿ ಐಕ ಬೆಲೆ ಕಟ್ಟೋದಂಚಿನ ಒಂದುವೇ ಹತ್ತು ವಿಷಯನೇ ಹತ್ತವು ಇನ್ನು ಮಸ್ತ್ ಜನ ಪಂಡ್ಪೇರು ಆಗ ಮರ್ಲು ದುಡ್ಡು ಹಾಲು ಮಲ್ಪೇನು ಮಾಡದು ಅಂಡ ಇಂಕೊಂಜಿ ಎನ್ನ ಮನಸ್ಸಾಕ್ಷಿ ಎನ್ನ ಒಂಜಿ ಆತ್ಮತೃಪ್ತಿಗೋಸ್ಕರ ಏನು ನಾನು ಸಂಗ್ರಾಮ ಮಲ್ತಂದಿಲ್ಲ ಎಂಕ್ಲಿಗ್ಲು ಭಾರಿ ಆಶ್ಚರ್ಯದಿಂದ ಅವನಾಗ ಬಟ್ರಿಗೆ ತೋಟ ಉಂಡತ್ತಂಡ ಅಲ್ಪ ಕೈ ಕಂಜಿ ಮಾತಾಡೋಣ ಐತೊಟ್ಟಿಗೆ ನಿಜ ಕಳೆಯೋಣ ಯಾರಿಗೆ ಅಣ್ಣ ಒಂದೇನು ಸಂಗ್ರಾಮ ಅಂತದ್ದು ಬೇತೆ ಊರಿಗೆ ಹೋದು ಬೇತೆ ಜನ ಕಾಂಟ್ಯಾಕ್ಟ್ ಆದು ಒಂದು ನಮ್ಮ ಉಸುಲು ಉಪ್ಪುನಾಡೆ ಮುಟ್ಟ ಬಟ್ರ ನೀನು ಸಂಗ್ರಾಮ ಮಲ್ಪೇರು ಅಂಡ ಅವ್ರನ್ನ ಒಂದು ಆಯ್ಬಕ್ಕಲ್ಲಿ ಒಂದು ಪರಿ ಉಂಡದೆ ನಮಗೆ ಖಂಡಿತ ಎನ್ನ ಜೋಕ್ಲೆಗಳ ಅಂದ್ಬಿಟ್ಟು ಮಸ್ತ್ ಇಂಟ್ರೆಸ್ಟ್ ಉಂಟು ಎಂಕ 2 ಜನ ಆನ್ ಜೋಕ್ಲು ಅಕ್ಲೆಲ್ಲ ಇಂದೇನು ಮುಂದುವರಿಸಿಕೊಂಡು ಪೋಪೇರು ಪಣಪುನಂಚಿನ ಆತ್ಮವಿಶ್ವಾಸ ಎಂಕೊಂಡು ಅಕ್ಲೆಲ್ಲ ಮಸ್ತ್ ಇಂಟ್ರೆಸ್ಟ್ ಉಂಟು ಅಂದಿಟ್ಟು ಇರುತ್ತೆ ತುಯ್ಯರತ್ತೆ ನಾ ಇಲ್ಲೇ ಮಗನ ಈರೆಗೆ ಗಾಡಿ ತುಪ್ಪವನೆ ಈರೆಗೆ ನಾನೊಂಜಿ ತುಪ್ಪವನೆ ಅಂಚೆ ಇಂಟ್ರೆಸ್ಟ್ ಇತ್ತು ನಾಡ್ದಾದ ಅದು ಎಂಕ್ಲ ಇಂಟ್ರೆಸ್ಟ್ ಬರ್ತದೆ ಅಕ್ಲೆ ನೀ ಇಂಟ್ರೆಸ್ಟ್ ಇಜ್ಜಿ ಪಂಡದಾಂಡ ಎಂಕ್ಲ ಇಂದಟ್ಟು ಒಂಜಿ ಇಂಟ್ರೆಸ್ಟ್ ಇತ್ತು ಅಂದ ದಾಯಿ ಪಂಡ నేను ಏರೆಗೆ ಮಲ್ಪುನೆ ಏರೆಗೋಸ್ಕರ ಮಲ್ಪುನೆ ಅಂಚಿನ ಒಂಜಿ ಇಂದುತ್ತುಂಡು ಅಕ್ಲೆಗೆ ಏನಡ್ದು ಜಾಸ್ತಿ ಇಂಟ್ರೆಸ್ಟ್ ಇತ್ತು ನಡೆದವರ ಎಂಕ್ ನನ್ನಲ ಸೊತ್ತು ನೆಲ್ಲು ಪತ್ತೊಂದು ಬಕ್ಕ ಐನೊಂಜಿ ನಮ್ಮ ಸಂಗ್ರಹ ಜೋಡಿಸಾಗ ಒಂಜಿ ಮಾತರೆಗಳ ಐನ ಒಂಜಿ ಪ್ರಯೋಜನ ಪಡೆಯೋಡು ಪಂಪುನಂಚಿನ ಒಂಜಿ ದಾಯ್ತಾ ಆ ಒಂಜಿ ಹಂಬಲ ಎನ್ನ ಮನಸ್ಸು ಇನ್ನಿಲ್ಲ ಬರೋನುಂಡು ಏನು ಬಿಟ್ರೆ ಧರ್ಮಪತ್ನಿ ನೆರ್ಪುಜರ ಇರ್ನ ಬಾರಿ ಖುಷಿತ ಪ್ರಶ್ನೆ ಅಂದು నేను ಮಸ್ತ್ ಜನ ಮೀಡಿಯಾದಾಕ್ಲು ಬತ್ತನಾಕ್ಲಿ ಇಂದನೆ ಕೇಳೋದು ಸುರುಸುರುಕು ಕಿರಿಕಿರಿ ಇತ್ತಂಡು ಬುಕ್ಕೊಂದು ಸರಿಯಾಪಣ್ಣ ಜನ ಹತ್ತಂದು ಬುಡ್ದು ಬಿಡಿಯರು ಅಂದಪ್ಪ ಐದು ಬಗ್ಗೆ ಇತ್ತ ಆಕಲ್ನೆಲ್ಲ ಸಪೋರ್ಟ್ ఉంది ಎನ್ನ ಒರಿಯಡ್ದು ಏನ ಮಲ್ಪೇರ ಖಂಡಿತ ಸಾಧ್ಯಜ್ಜಿ ಇನ್ನು ಏನ ಧರ್ಮಪತ್ನಿ ಅವಡು ಏನ 2 ಜೋಕ್ಲು ಅವಡು
ಎನ್ನ ಇಲ್ಲಲ್ಪ ಮಾತಾಡಲಿ ಹೆಂಗೆ ಒಂಜಿ ಎಡ್ಡ ರೀತಿಯ ಸಹಕಾರ ಹೊರನಡ್ದು ಯಾನು ಈ ಮಟ್ಟಗೆ ಬುಳೆದು ಬರ್ತದೆ ದಟ್ ಬರೀ ಎನ್ನ ಒಂದು ಮಾತ್ರ ಯಾನು ಪತ್ತೊಂದು ಬರ್ಪನೆ ಮಾತ್ರ ಐನು ಕ್ಲೀನಿಂಗ್ ಮಲ್ಪವನೆ ಐನು ಇದು ದೀಪನೆ ಐನು ಇತ್ತೆ ಒಂಜಿ ಸಮಯ ಯಾನು ಇಜ್ಜೆಂದು ಪಂಡದಂಡಲ್ಲ ಬತ್ತನ ಹಾಕ್ಲಿಕ್ಕೆ ಸಂತೋಷದ ಪ್ರೀತಿ ಹಾಕ್ಲ ತೂಪ ಬೇರೆ ಐಂಬಿ ದಾಯ ಬತ್ತಪ್ಪ ಅಂದ್ ಹೊಂಡ್ಪು ನಂಚಿ ನಂಜಿ ಭಾವನೆ ಎಂಕ್ಲ ಇಲ್ಲ ಏರೆಗ್ಲ ಜಂಗ್ಲಗೆ ಇಂಕ್ಲ ಉಲ್ಲೇಖ ಮಲ್ಪೋಡು ಎಂಕ್ಲೆ ಕಡೆ ಒಗ್ಗುನಾಗಲ್ಲ ಬಾಕಿದ ಮಗ ಇಲ್ಲ ಬೋಂಡ ಮಾನು ಒಂಜಿ ಅದು ಬೇತೆ ರಿಸ್ಟ್ ಇಡ್ತು ಉಂಡಲ್ಲ ಎಂಕ್ ಬಟ್ರೆ ಗುರ್ತೈಜಿ ಅತ್ತ ನಾನು ಬಟ್ರಿಗೆ ಎನ್ನೋ ಗುರ್ತೈಜಿ ಅಂಡ ಲೆತ್ತು ಒಂಜಾಕಲು ಅತಿಥಿ ಸತ್ಕಾರ ಮನ್ಪು ತೂನಾಗ ನೀ ಸಂಬಂಧದಾಕಲು ಅಂಚ ಮನ್ಪಿಚಾರು ಬಟ್ರೆ ಐ ಕೊಂಚ ಮಲ್ಲ ಸೊಲ್ಮೇಲೆ ಇರಿ ಅವೆ ಶಶಿ ಭಟ್ರಡ ಪಾತ್ರ ಪೋಂಡ ಪ್ರತಿ ಒಂಜಿ ವಸ್ತುಡ್ಲ ಅಡ ಆತ ಕಥೆಕೊಳುಂಡು ಆತ ಆ ಒಂಜಿ ಅನುಭವ ಅರಡುಂಡು ಬರ್ಯಾತು ವರ್ಷದಿಂಚ ಈ ಒಂಜಿ ಹವ್ಯಾಸಿನ ಅರೊಂಜಿ ದೆತೊಂದು ಇದು ಮಾತ ಸಂಗ್ರಹದ ಅದೊಂದು ತೂಲೆ ಒಂಜತ್ತು ಒಂಜಿ ದಿನ ಪ್ರತಿ ಒರಿಯಾಗ್ಲೊಂದು ಮಲ್ಲ ಲಾಭ ಆಪುಂಡು ಒಂದು ಇಂಚಿತನ ಆಶಯದ ಹೊರಟು ಯಾವನ ಇಂಚಿತನ ನಂಗೆ ತುವೇರನೇ ಸಾಧ್ಯ ಇಜ್ಜಿ ಅಂಡ ಮೇರನ ಇಲ್ಲನೇ ಒಂಜಿ ಮ್ಯೂಸಿಯಂ ಬಂದಿರುತ್ತೆ ಐಕನ ಮಾತೆಲ್ಲ ಮೆಚ್ಚುಗೆನೆ ವ್ಯಕ್ತಪಡಿಸೋಡು ಒಂದು ವಿಚಿತ್ರ ಪಾತ್ರ ಅನ್ಕೊಂಡಂತು ಈ ಕಡೆ ಶಶಿ ಭಟ್ರ ಪಾತ್ರನ ಪಂಡೇರ್ ಕೇವಲ ಒಂದು ಏನಾರ್ದು ಒರಿಯಾರ್ದು ಮಾತ್ರ ಆಪುನತ್ತು ಎನ್ನ ಇಲ್ಲಡೆ ಎನ್ನ ಧರ್ಮಪತ್ನಿ ಅತ್ತನಾಂಡ ಮಗೆ ಎತ್ತಿನ ಹಿಡ್ದ ಹತ್ರ ಈತ ಮಾತು ಹಿಂಗೆ ಸಂಗ್ರಾಮ ಅನ್ಪರ ಆಂಡು ಅತ್ತನಾಂಡವೇನು ಇಲ್ಲಡೆ ಕಂತದ್ದು ಇದು ಜೋಪಾನದ ಏರ ಆಂಡು ಬಂದು ಭಟ್ರೆ ಇವ್ರನ್ನ ಫ್ಯಾಮಿಲಿದ ಪರಿಚಯ ಬರೋಣ ಭಟ್ರೆ ಎನ್ನ ಪುದರು ಶಶಿ ಭಟ್ ಪಡಾರ್ ಬಂಡದು ಎನ್ನ ಧರ್ಮಪತ್ನಿ ಪತ್ನಿ ವಿದ್ಯಾ ಶಶಿಕುಮಾರ್ ಬಂಡದು ಎನ್ನ ಮಲ್ಲ ಮಗೆ ಬೆಂಗಳೂರು RV ಕಾಲೇಜ್ MBA ಮಲ್ತೊಂದುಲ್ಲೆ ಆಯ್ಡ್ಬೇಕು ಎನ್ನ ಎಲ್ಲೇ ಮಗೆ ಅಶ್ವಿನ್ ಶರ್ಮಾ ಪಂಡದು ಅಂಬಿಕಾ ಕಾಲೇಜ್ ಪುತ್ತೂರು 2nd PUC ಓದೊಂದುಲ್ಲೆ ಒಂದು ಎನ್ನ ಫ್ಯಾಮಿಲಿದ ಪರಿಚಯ ವಿದ್ಯಾಕ್ಕ ಏತು ಖುಷಿ ಉಂಡು ಈ ಒಂಜಿ ಸಂಗ್ರಹಣ ತೂನ ಮಾತೇರಿಗೆ ಖುಷಿ ಆಪುಂಡು ಆಂಡ ಫಸ್ಟಿಗೆ ಇಂಕ ಒಂಚೂರು ಮಾತ ಬೋರ್ಡ್ ಅಗತ್ಯ ಉಂಡ ಒಂದು ಪೂರ ಅದು ಅವಂತನು ಆತ ನಂಗೆ ಬುಕ್ಕಂಬೇರು ಬಂದಿದೆ ಆಯ್ಕೆ ಏತು ವ್ಯಾಲ್ಯೂ ಉಂಟು ಗೊತ್ತು ನನಗೆ ತೂಲ ಆಯ್ತ ವ್ಯಾಲ್ಯೂ ತೂಲ ಎಡ್ಡೆ ಇಂಚಿನ ಪೂರ ಒಳ್ಳದ್ದಿ ಅಂಚ ಪೂರ ಪಂಡದ ಬುಕ್ಕ ಅಂಕ್ಲೆ ಪೂರ ಅರ್ಥ ಉಂಡು ಯಾನ್ ಅಕ್ಲಿಗೆ ಕನ್ವಿನ್ಸ್ ಮಲ್ತೆ ಅಕ್ಲಿಗೆ ಇಂತ ವ್ಯಾಲ್ಯೂ ಗೊತ್ತಿದೆ ಜನ ದಾದ ಬಣ್ಣದಿಂದ ವ್ಯಾಲ್ಯೂ ಇಲ್ಲಕ್ಕೆ ಎಂಚಿನ ಒಂದು ಪಂಡ್ ಬಂದ ಇಲ್ಲ ಹಾಲು ಮಲ್ಪರು ಗೋಡೆ ಹಾಲು ಒಂದು ಇಂದನೇ ಪಂಡ್ ಒಂದುತ್ತೇರು ಶುರು ಇತ್ತೆ ಏನಡದ ಹೆಚ್ಚ ಸಂತೋಷ ಆಕ್ಲು ಪಂಡ ಡೈಲಿ ವಿಸಿಟರ್ಸ್ ಬರ್ಪೇರು ಡೈಲಿ ವಿಸಿಟರ್ಸ್ ಬರ್ಪೇರು ಏನಡದ ಹೆಚ್ಚ ಸಂತೋಷದ ಆಕ್ಲೆ ವಿಸಿಟರ್ಸ್ನ ಬರ್ತದೆ ಆಕ್ಲೆ ಸ್ವಾಗತ ಮಲ್ಪುನೆ ಆಕ್ಲೆ ವೆಲ್ಕಮ್ ಮಲ್ಪುನೆ ಆಕ್ಲೆಗೆ ಪೂರ ತೋಜಾವನೆ ಏನಡದ ಜಾಸ್ತಿ ಇಂಟ್ರೆಸ್ಟ್ ಕೈ ಕಾಂಜಲಿ ಮಂಡ ಜಿಂಜ ಇಷ್ಟ ಆಯ್ನ ಅರೆಯ ಮಣ್ಪುನೆ ಆ ಬರ್ತಾನಾಗ ಈ ವರ ಪಾತಿರ್ಲ ಯಾನ್ ಪಾತರ್ಪೇರು ಮೆಕ್ಲು ಪಾತರ್ಪೇರು ಈ ಜನ ಮಗೆ ಇತ್ತು ಮಗೆ ಪಾತರ್ಪೇರು ಬತ್ತನ ಹಾಕ್ಲಿ ಅಶ್ವಿನನ್ನೆಲ್ಲ ಕಡೆ ಪಂಡೇರು ಆ ಗಾಡಿನ ಪೂರ ಇತ್ತೆಗುಲ ಕೊನಪರ್ಗೆ ಅಶ್ವಿನನ್ನೇ ಎಂಜ ಫ್ರೆಂಡ್ಸ್ನ ಪೂರ ಎಂಜಿನ ಮನ್ಪಿರೀರಿ ಖುಷಿ ಆಪುಂಡು ಫ್ರೆಂಡ್ಸ್ ಎಲ್ಲ ಮಾತಾಡ್ತೋ ಜಾನಾಗ ಐನ್ ಪಣದ್ವಲ್ಲ ಇನ್ನೇನ್ ಪಣದ್ವಲ್ಲ ಬನ್ನಾಗ ದಯಪಂಡ ಇನ್ನು ಅಂಚಿನ ಗಾಡಿಲು ರೋಡ್ ಪೋನಾಗ ಉಂಡತೆ ಆಯ್ತ ಪಿರಾಡ್ ಒಂಜಿ 10 ಜನ ಬತ್ತದ ಉಂಡತ ಆಯನ ಬರ್ಪೇರು ಊರ್ದಾಕ್ಲು ಬತ್ತದ ಫೋಟೋ ದೆಪ್ಪೇರ ಒಂದು ಬರ್ಪೇರು ಒಂದು ಅಂಜಿ ಬಾರಿ ಖುಷಿ ಹಂಗ್ಲೆ ಇತ್ತದಂಗ ಕ್ರೇಜ್ ಮಸ್ತ್ ಅಂಚಾದ ಶಶಿಯನ್ನಗೆ ಪ್ರಶಸ್ತಿ ಪುರಸ್ಕಾರ ತಿಕ್ಕುದುಪ್ಪು ತಿಕ್ಕಂದೆಪ್ಪು ಅಣ್ಣ ಎಂಕಲ್ ಭಾರಿ ಮಲ್ಲ ಆಸೆ ಉಂಡು ಎಂಕಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಪನ್ಪಿನ ಎಲ್ಲಿಯ ಚಾನಲ್ ಬಟ್ರೆ ಅಣ್ಣ ಇರೇನು ಪರಿಚಯ ಮಲ್ಪಡಿ ಇರೇನು ತೂವೋಡು ಅತ್ತ ನಾನು ಇರ್ನ ಈ ಸಂಗ್ರಹಣ ಮಾತ ಕಣ್ಣು ದಿಂಜಾವಡು ಬಂದು ಬರಿಯಾತ ದಿನದ ದಿಂಜ ಎಂಕುಲ ಕನ ಕಟ್ಟದ ಬೈದಿನಕುಲು ಬೇತೆ ಬೇತೆ ಜನಕುಲ್ಲ ನಿಕ ನಂಬರ್ನದೆ ತಂದು ಕುಡ್ಲಾರ್ದು ಎಂಕುಲು ಹಿಡ ನಿಕಲ್ ಇಲ್ಲ ಬೈದಿನಿ ಅಂಚಾದ ಎಂಕ್ಲೆಗ್ಲ ಭಾರಿ ಖುಷಿ ಅಂಡಿ ಬಟ್ರೆ ಈ ಪೊರ್ತುಡು ವಿದ್ಯಾಕ್ಕ ಈರ್ ತುಳು ಅಪ್ಪೆನ ಶಾಲನ್ನು ಇರ್ನ ಕಂಡನಿ ಶಶಿಯನ್ನಾಗಿ ಪದೆಪ್ಪ ವಾಡು ಬಂದು 2 ಭಿನ್ನಯ ಬಂದಲೆ ವಿದ್ಯಾಕ್ಕ ದಯವಂತದ್ದು ಧನ್ಯವಾದಗಳು ಸ್ಮರಣಿಕೆ ಧನ್ಯವಾದಗಳು ಈ ರೀತಿಯ ಪಂಡರು ಸೊಲ್ಮೇಲು ಯೂಟ್ಯೂಬ್ ಚಾನಲ್ ಎಂಗ್ಲ ಎಲ್ಲೇ ಚಾನಲ್ ಅಂದು ಖಂಡಿತವಾದ ನಿಕ್ಲ ಎಲ್ಲೇ ಚಾನಲ್ ಆಯ್ತು ಲಕ್ಷಾಂತರ ಜನಕ್ಕಳು ನಿಕ್ಲನ ಈ ಯೂಟ್ಯೂಬ್ ಚಾನಲ್ನ ಮುಖಾಂತರ ನಾನೆಲ್ಲ ಮಲ್ಲ ಮಟ್ಟಿಗೆ ಈ ಯೂಟ್ಯೂಬ್ ಚಾನಲ್ ಬರೆದು ಮಾತರೆಗಳ ಒಂಜಿ ಎಡ್ಡೆ ಪುದರ ಕೊಣತದು ಇರೆಗಳ ಎಡ್ಡೆ ಪುದರ ಕೊಣತದು ಈ ಚಾನಲ್ ಒಂದು ಉತ್ತುಂಗಗೆ ಇರೋದು ನಮ್ಮ ತುಳುನಾಡದ ಸಂಸ್ಕೃತಿನ ನನ್ನ ಆತು ಒಂಜಿ ಎತ್ತರ ಕೊಂಡು ಹೋಪನ ಆವಡ್ ಮಾಡಿದ್ದು ಆ ದೇವರನ್ನ ಪ್ರಾರ್ಥನೆ ಮಾಡ್ತಾರೆ ಎಡ್ಡೆ ಮದಿಪು ಕೂಡ ತರೇನು ತಗ್ಗಾದ ಬೇರಿನ ಬಗ್ಗಾದ ಸೊಲ್ಮೇನ ಸಂದಾಯ ಧನ್ಯವಾದಗಳು ಆಯ್ತು ಒಟ್ಟಿಗೆ ಇನ್ನೇನು ನಿಕ್ಲಿಗ್ಲ ತೂಗೋಡು ಬಂದಿನ ಅಂಡ ಬಟ್ರೆ ಖಂಡಿತ ಬರಲಿ ಏಪಲ ಬರಲಿ ಏರು ಬತ್ತಲ್ನ ಎಂಕ್ಲ ಬರ್ಪುನ ಬೊಡ್ಚಿ ಬಂದ್ಪುಜಿ ಏರೆಗೆ ತುಯ್ಯರ ಆಸಕ್ತಿ ತನ್ನ ಬತ್ತದ ತೂವಳಿ ಅಂಚನೆ ನಾನೊಂಜಿ ಅನ್ನ ಈ ತುಳುನಾಡದ ಜನಕುಲ್ಡ ಒಂಜಿ ಜನಕುಲ್ಡ ಒಂಜಿ ದಾಯ್ತ ಅನ್ನೋ ವಿನಮ್ರ ವಿನಂತಿ ಮಲ್ತಂಡ ಇತ್ತೆ
ಮಸ್ತ್ ದುಮ್ಮದ ಪರತ್ ಇಲ್ಲು ಪುಂಡು ಒಂಜಾತು ಜನಕ್ಕೂ ಇಲ್ಲ ಇಂಚಿನ ಪುರಾತನ ವಸ್ತುಲು ಪರತ್ತು ವಸ್ತುಲು ಪೂರು ದಯದಿದ ಏರ್ಲ ಇಂಜಿನ ಹಾಲು ಮಲ್ಪೊಡ್ಚಿ ದಕ್ಕೊಡ್ಚಿ ಗುಜರಿ ದಾಖಲೆಗೆ ಕೊರಡ್ಚಿ ಗುಜರಿದ ಪಾಲು ಏರ್ಲ ದಯದಿದ ಮಲ್ಪೊಡ್ಚಿ ಇನ್ನೇನು ಎನ್ನಂಚಿನ ಸಂಗ್ರಹ ಮಲ್ಪನಕ್ಲು ಮಸ್ತ್ ಜನ ಒಳ್ಳೇದು ಅಕ್ಲಿನ ಲೆತ್ತದ ಅಕ್ಲೆ ಕೊರ್ಲಿ ಯಾನು ಎಂಕೆ ಕೊರಡೊಂದು ಮನ್ಪುಜಿ ಅಕ್ಲ ಇಲ್ಲಲ್ತದೆ ಯಾನ ಕಡೆ ಜೋಪಾನ ಯಾನ ಈ ಕಡೆ ರಿಕ್ಷಾದ ಪಂಡೆ ಇದೆ ಗೊಂಜಿ ಅರಿನ ಏತು ಖುಷಿ ಇಟ್ಟು ಪ್ರತಿಯೊಂದು ಚಾನಲ್ ಆ ರಿಕ್ಷಾ ಬರೋದುಂಡು ಭಾರಿ ಖುಷಿ ಯಾರಿಗೆ ಅಂಚನೆ ನಿಕ್ಲ ಇಲ್ಲ ಒವ್ವೇ ವಸ್ತು ಇತ್ತುಂಡಲ್ಲ ದಯದಿದ ಗುಜರಿಗೆ ಕೊರಡ್ಚಿ ಇದಕ್ಕೆ ಬೋರ್ಚಿ ಪಂಡ ದಂಡ ಮೌಲ್ಯ ಕೊರಡೋದನ್ನ ನಾನು ಮೌಲ್ಯ ಕೊರದು ದೆತ್ತೊನೆಯರ್ಲೆ ನಾನು ತಯಾರುಲ್ಲೆ ನಿಕ್ಲ ಮೌಲ್ಯ ಪಂಡ್ಲೆ ಎಂಕ್ ಸಾಧ್ಯ ಇತ್ತನ ನಾನು ಮೌಲ್ಯ ಕೊರದು ನಿಕ್ಲ ಕೊರ್ಪುರಂಚಿನ ವಸ್ತುನ ನಾನು ಸಂತೋಷವಾದ ಸ್ವೀಕಾರ ಮಲ್ಪೆ ಇಂದು ನಮ್ಮ ತುಳುನಾಡದ ಒಂಜಿ ತುಳುವಪ್ಪೆ ಜೋಕುಂಡೆ ನಾನು ಮಲ್ಪನಂಚಿನ ಒಂಜಿ ಮನವಿ ಖಂಡಿತವಾದಲ್ಲ ಶಶಿ ಭಟ್ರನ ಎಂಕುಲು ನಂಬರ್ಲ ಪಾಡ್ದುಪ್ಪುವ ಇಕ್ಲ ಏಪ ಮನಸ್ಸಾಪುಂಡವರ ವಿಟ್ಲದಂಚಿ ಬನ್ನಾಗ ಕುರ್ತ ಮುಗಿಯರು ಅಲ್ಪ ನಮ್ಮ ಕುರ್ತ ಮುಗಿಯರು 2 ಗ್ಯಾನ್ಲೆಲ್ಲ ಪನ್ಪೇರು ಎಕಡೆ ಎಂಕುಲು ಅಲ್ಪ ರಿಕ್ಷಾ ತಗೊಳ್ಳಕ್ಕೆ ಏನಾಗಲ್ಲ ಬಟ್ರನಿಲ್ಲ ಬಟ್ರನಿಲ್ಲ ಇಂಚ ಹೋದ ರೈಟ್ ಹೋದ ಲೆಫ್ಟ್ ಹೋಗಿ ಅಂಚೆ ಬರ ಪನ್ಪೇರು ಎಂಕ್ರಿ ಅಂಚ ಅದು ಕುರ್ತ ಮುಗಿಯರಡು ಮೇರ್ನ ಇಲ್ಲುಪ್ಪುನು ಅಂಚ ಅದು ಖಂಡಿತ ಬದಲು ಬರ ವಿಸಿಟ್ ಮನ್ಪುಗ ದಯಮಂತದು ಇಡೀ ಬತ್ತೆ ಬೊಕ್ಕ ನಿಕ್ಲೆ ವಾಪನ ಖುಷಿ ದಾತೊಂಡು ಅವು ಅನುಭವ ಮಂತಿನಕ್ಲೆ ಮಾತ್ರ ಗೊತ್ತಿಪ್ಪು ಮುಂದೆ ಇನ್ನಿತ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಬಾರಿ ಪುರ್ಲ ಕಂಟಿದ ಎಗ್ಗೆ ನಿಕ್ಲು ತುಯ್ಯಾರು ದುಂಬುದ ಎಗ್ಗಿಡ್ ನಮ್ಮ ಕುಡೊಂಜಿ ವ್ಯಕ್ತಿಯ ಬಗ್ಗೆ ಅತ್ತನ ಸಾಧನದ ಬಗ್ಗೆ ಪರಿಚಯ ಮಂಚಿತನ ಪ್ರಯತ್ನ ಖಂಡಿತವಾದ ನಿಂಕಲು ಮಲ್ಪುವ ಆತನಿಟ ಮಾತಿರ ಒಂದು ಪ್ಲೇಂದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು